ನಮಸ್ತೆ ಮಾತ್ರೆಗ್ಲ ಯಾನ್ ಸ್ವರ ಶೆಟ್ಟಿ ಏನ ನೀವು ಒಂಜಿ ಆ್ಯಂಕರ್ ಮಂತ್ ಬಿಡ್ತೇವೆ ಎನಿವೇಸ್ ಓಕೆ ಆ್ಯಂಕರ್ ಬೇತೆ ಇರಲಿಜ್ಜರಿಗೆ ಅಂಚದೆ ನಾನು ಆ್ಯಂಕರ್ ಅದು ಮಂತಿದ್ದೀನಿ ಇನಿ ಸೊ ಕಾಂಡೇಡ್ ದಿಂಚ ನಿಖಿಲ್ ಪ್ರೋಗ್ರಾಮ್ ಅಂತ ಒಂದು ಬತ್ತು ಪರಿ ಇನಿ ನಮ್ಮ ನ್ಯೂಸ್ ಪಂಡ V4 ನ್ಯೂಸ್ ಕರ್ನಾಟಕ ಇನಿ 14ನೇ ವರ್ಷಕ್ಕೆ ಕಾರ್ದಿತ್ತಾನೆ ಸೊ 14ನೇ ವರ್ಷದ ಕಾಂಡೇಡ್ ದಿಂಚ ಆಯ್ನಂಚಿನ ಪ್ರತಿ ಪ್ರೋಗ್ರಾಮ್ಲ ನಮ್ಮ ಕೊರೋನಾ ವಾರಿಯರ್ಸ್ ನಕ್ಲಿಗೆ ಡೆಡಿಕೇಟ್ ಮಂತದ ಸೊ ಏರ್ಪುರ ಫ್ರಂಟ್ ಲೈನ್ ವರ್ಕರ್ಸ್ ನಕ್ಲು ಅಕ್ಲಿಗೆ ಮಾತೆರೆಗ್ಲ ಡೆಡಿಕೇಟ್ ಮಂತದ ಅಕ್ಲಿಗೆ ಪೂರೇನಲ್ಲಿ ಎತ್ತದು ಅಭಿನಂದನೆ ಕಾರ್ಯಕ್ರಮ ಮಂತಿತ್ತ ಸೊ ಭಾರಿ ಪೊರ್ಲದ ಪ್ರೋಗ್ರಾಮ್ ಪೋತನ ಐತೊಟ್ಟಿಗೆ ಒಂಜಿ ಚೂರು ಒಂಜಿ ಜಲಕ್ ಕೊರಪಿಲಕ ಎಂಕಲ್ ಒಂಜಿ ಕಾರ್ಯಕ್ರಮ ಪಂಡ 2NME ಸೊ 2NME ಟೀಮ್ ಪೋಯಿನ ವರ್ಷತ್ತು ಪಂಡ ಈ ವರ್ಷದ ಕೊರೋನಾದ ಎಫೆಕ್ಟ್ ಅತ್ತ ಐತೆ ನೆಕ್ಸ್ಟ್ ಪೋಯಿನ ವರ್ಷದತ್ತು ಆ ಟೈಮ್ ಸ್ಟಾರ್ಟ್ ಆಯ್ನಂಚಿನ ಒಂಜಿ ಕೊರೋನಾದ ಟೈಮ್ ಸ್ಟಾರ್ಟ್ ಆಯ್ನಂಚಿನ ಒಂಜಿ ಮೂವಿ ಪ್ರಾಜೆಕ್ಟ್ ಲಕ್ಷ್ಮಣ್ ಸರ್ ಸ್ಟ್ರೀಮ್ ಪಂಪಿನಂಜಿ ಸ್ಟಾರ್ಟ್ ಮಂತೇಳಿ V4 ಸ್ಟ್ರೀಮ್ ಬಂದು ಸೊ ಐಕೋಸ್ಕರ ವೆಬ್ ಸೀರೀಸ್ ಲಕ ಮಂತರ ಪೋದು ಐದು ಬಕ್ಕ ಮೂವಿ ಅದು ಕನ್ವರ್ಟ್ ಆಯ್ನಂಚಿನ ಒಂಜಿ ಸಬ್ಜೆಕ್ಟ್ ಅವು 2NME ಸೊ 2NME ಇತ್ತ ಡೈರೆಕ್ಟರ್ ಆ್ಯಂಡ್ ಆ್ಯಕ್ಟರ್ ಯಾನ್ ಸೊ ಎನ್ನೊಟ್ಟಿಗೆ ಇತ್ತ ಆಯ್ತ ಹೀರೋಯಿನ್ಸ್ ನಕಲ್ಲೋಲೇರು ದಿಶಾ ಪುತ್ರನ್ ಬಕ್ಕ ತೇಜಸ್ವಿ ಶ್ರೀನಿವಾಸ್ ಹಲೋ ಎಕ್ಸ್ಕ್ಯೂಸ್ ಮೀ ತಿರ್ಗ್ಲಿ ಸ್ಟಾರ್ಟ್ ಓಕೆ ಸೊ ಏನು ಇಂಗ್ಲಿಗ್ಲಿ ಗೊತ್ತಾದು ಗೊತ್ತಾಂಡೆ ಒಂಜಿ ರಡ್ಡ್ ಹೀರೋಯಿನ್ ನಕ್ಲಿನ ಪತ್ತೊಂದು ಏತ್ ಬಂಗ ಆಪಣ ಒಂದು ಪಿಕ್ಚರ್ ಮನ್ಪೇರನ್ ಒರ್ತಿ ಹೀರೋಯಿನ್ ಮನ್ಪನೆ ಒಂಜಿ ಬಂಗ ಅಂಡ್ ರಡ್ಡ್ ಜನನು ಪತ್ತೊಂದು ಬಾರಿ ಬಂಗೆ ರಡ್ಡು ಹೀರೋಯಿನ್ ಇತ್ತು ಗೊತ್ತಾಂಡ ತಕ್ಲಿ ಜನಕ್ಲಿ ಇತ್ತು ಗೊತ್ತಾಂಡು ಎಂಕ್ಲಿಗೆ ಬಂಗ ಒಂದೊಂದು ಒಂಜಿ ಡೈರೆಕ್ಟರ್ನ ಪತ್ತೊಂದು ಒಂಜಿ ಎಕಾಡು ಶುರು ಅಲ್ಲ ಒಂಜಿ ಫಿಲ್ಮ್ ಒಂಜೇ ಡೈರೆಕ್ಟರ್ ಉಪ್ಪು ಒಂಜಿ ಹೀರೋ ಓಕೆ ಫಸ್ಟ್ ನಿಖಿಲ್ ಇಂಟ್ರೊಡ್ಯೂಸ್ ಮಾಡ್ತಾರೆ ಸೊ ಆಲ್ರೆಡಿ ನಿಖಿಲ್ ಟೀಸರ್ ತೂದುಪ್ಪರು ಟ್ರೈಲರ್ ತೂದುಪ್ಪರು ಸೊ ಐಟ್ ಬತ್ತಿನಂಚಿನ ಕ್ಯಾರೆಕ್ಟರ್ ಅದು ಪೋಡು ರಡ್ಡ್ ಹೀರೋಯಿನ್ ನಕ್ಲುಲ್ಲೆ ನಿಖಿಲಿಗೆ ಆಲ್ರೆಡಿ ಗೊತ್ತು ಒರ್ತಿ ಫ್ರೆಂಡ್ ಒರ್ತಿ ಗರ್ಲ್ ಫ್ರೆಂಡ್ ಅಂತ ಬೈದಲ್ಲ ಸೊ ದಿಸ್ ಇಸ್ ದಿಶಾ ಪುತ್ರನ್ ತೇಜಸ್ವಿ ಶ್ರೀನಿವಾಸ್ ನಮಸ್ತೆ ಓಕೆ ಸೊ ಲಾಕ್ಡೌನ್ ಬರೆಂಚ್ ಎತ್ತನೆ ಪೋಯಿನ ವರ್ಷದ ಲಾಕ್ಡೌನ್ ನಮ್ಮ ಫ್ರೀ ಆದಪ್ಪ ನಡು ಒಂಜಿ ಗ್ಯಾಪ್ 2NME ಅಂತ ಸೊ ಈ ಟೈಮ್ ರಿಲೀಸ್ಗೆ ಬರೋದುಂಟು ನಾನು ಒಂದು ದಿನ ರಿಲೀಸ್ ಸೊ 21ಗೆ ಪಂಡ ಇನಿ ರಿಲೀಸ್ ಆತೋಡು ನಿಜವಾದ ಮೂವಿ ಸೊ ಒಂಚೂರು ಟೆಕ್ನಿಕಲ್ ಇಶ್ಯೂ ಇರಾಡಿದ ಪಂಡ ನಮ್ಮ ಈ ಪ್ರಾಜೆಕ್ಟ್ ಲೈಟ್ ಪೂರ ಬಿಸಿ ಇತ್ತ ಇನ್ನಿತ ದಿನ ಮಸ್ತ್ ಬಿಸಿ ಆದ್ಕೊಂಡು ಸೊ ಐಕೋಸ್ಕರ ನಮ್ಮ ಒಂದು ದಿನ ಫಾರ್ವರ್ಡ್ ಮಾಡ್ತೀನಿ ಓಕೆ ಸೊ ನಿಖಿಲಿತ ಲಾಕ್ಡೌನ್ ಅದಾದ ಒಂದು ಇತ್ತಾರೆ ಇಲ್ಲ ಫುಲ್ ಆಟಿಲ್ ಅಡುಗೆ ಯಾನ್ ಚೆಫ್ ಆತ ಇಂಚಿ ನೀರ್ ಬಾ ಐಟಮ್ ಅಲ್ಲ ನಿತ್ತರಡಿ ಒಂದು ಬರ್ಪೇರಿ ತಿನ್ರಿ ಮಾತ್ರ ದಯವಿಟ್ಟು ತಿನ್ಕೊಳ್ಳಿ ದಿಶಾ ಕೊರ್ಲಿ ಅರ್ನ ಸೈಡ್ ದ ಕ್ಯಾಟ್ರಿನ್ ದ ಒನ್ ಏನನೆ ಸೈಡ್ ಇನಿ ಅತ್ತೆ ಇನಿ ಆಕ್ಚುಲಿ ರಿಲೀಸ್ ಇತ್ತಿನತೆ ರಿಲೀಸ್ ದ ನೀ ಅರ್ನ ಅರ್ನ ಲೆಕ್ಕೊಡು ರಿಲೀಸ್ ದಪ್ಪಾಗ ಒಂತೆ ಜನ ಬರುವಿರ ನಿಂದಿತ್ತೆ ನಾನು ಅಲ್ಲಂತ ಜನ ಕ್ಲೇಮ್ ಕಿಮ್ಚಿ ಮಲ್ದ ಕಿಮ್ಚಿ ಹೆಂಗೆ ಅರ್ಥ ಫುಲ್ ಕೊರಿಯಾದ ಒಂಜೆಂದು BTS ಫ್ಯಾನ್ ಸೊ ಇರ್ದಾದ ಒಂದು ಎಂದಾಲೇಜ್ ಕಾಂಡೆಲ್ಲ ಕುನು ತಿನ್ಪಿನು ಗೊತ್ತದು ದಯಪಟ್ಟು ನೀವು ಟ್ರೈಲರ್ ಇಡ್ತು ಗೊತ್ತದು ಇಂಚೆದು ಇತ್ತ ಕ್ಲೀನ್ ಈ ಪನೋಡೊಂದು ಈರ್ ಬಂದಿತ್ತಾರೆ ನೆಕ್ಸ್ಟ್ ಪ್ರಾಜೆಕ್ಟ್ ಬಂದಾಗ ಒಂಚೂರು ಚೇಂಜ್ ಉಪ್ಪೋಡು ತೂಪಿನನೆ ಫೇಸ್ ತೂಂಡ ಬೋರ್ ಆಪುಂಡು ಜನಕ್ಕೆ ಬೇಗಲ ಡೆಡಿಕೇಶನ್ ಎನ್ನ ಗೊತ್ತಾಂಡ ಈರ್ ಪನ್ನಿ ಪೆಟ್ಟಿಗೆ ಅನ್ನೊಂಜಿ ರೆಸ್ಪೆಕ್ಟ್ ಬಿಸಿ ಶೆಡ್ಯೂಲ್ಡ್ ಒಂಜಿದಾಲ ಮಂತ್ರ ಡೆಡಿಕೇಶನ್ ಗೊತ್ತಾಂಡೆ ಪಕ್ಕಡೆ ಫ್ರೀ ಟೈಮ್ ಉಪ್ಪುನ ಪೂರೆಲ್ಲ ತಿನ್ಪಿಲ್ಲ ಒಂಜಿ ಟ್ಯಾಲೆಂಟ್ ಎಕ್ಸಾಕ್ಟ್ಲಿ ಏರಿಗ್ಲ ಮಲ್ಪರ ಸಪೋರ್ಟ್ ಬರ್ತದೆ ನಾವು ಒಂದು ಚೇಂಜ್ ಆಗ್ತದೆ ಓಕೆ ಎನಿವೇಸ್ ಯಾನ ಒಂಚೂರು ಪಂಡ ಏನನ ಹೋಸ್ಟ್ ಆದ್ ಮಂತಿವ ಕ್ಯಾನ್ ಒಂಚೂರು ಏನ್ ಮಾಡ್ತೀನಿ ಹೋಸ್ಟ್ ಪಂಡ ಜನ ಇಜ್ಜರಪ್ಪ ಕಾಂಡಿಡ್ ದಿಂಚ ಅಕ್ಲಿ ಬೇಲೆ ಬೇಲೆ ಮಂತ ಇತ್ತೇರಿ ಅಕ್ಲಿಗೆ ಒಂಚೂರು ಶಾಕ್ ಆತನು ಒಂಚೂರು ರೆಸ್ಟ್ ಕೊರ್ಲೆ ಬಂಟೇರಿ ಯಾನ ಒಂಜಿ ಯಾನ ಮಂತೀನಿ ಇತ್ತೆ ಯಾನ ಡೈರೆಕ್ಟರ್ ಓಕೆ ವಿಶಾಲ ಮನಸ್ಸರ್ನ ಓಕೆ ಪಂಡೆಂಡರಪ್ಪ ವಿಶಾಲ ಏತ್ ಮನಸ್ಸು ನಿಲ್ಲಿ ಗೊತ್ತು ಪೈಕೆ ಪ್ರಾಜೆಕ್ಟ್ ರಡ್ ಹೀರೋಯಿನ್ ಅಕ್ಲಿ ಕತೆ ಬರೀತೀನಿ ಓಕೆ ಸೊ ಡನ್ ಸೊ ನಿಕ್ಲಿ ರಜ್ಜನ್ ಅಕ್ಲ ಕ್ವಶನ್ ಒಂಜೇ ಕ್ವಶನ್ ಕೇಳ್ಬೇಕು ರಜ್ಜನ್ ಆನ್ಸರ್ ಮಾಡ್ಬೋದು ಸೊ ಮುರನಿ ಟ್ರೈಲರ್ ರಿಲೀಸ್ ಆದಿತ್ತು ಒಂಜಿ ಯಾನ್ ಏನ ಮೂವಿದ ಬಗ್ಗೆ ಪಂಡ್ರೆ ಬೆಲೆ ನಾರ್ಮಲ್ ಅದ ಪನ್ಪಿನಿ ಇಟ್ ವಾಸ್ ಆ ಡಿಫ್ರೆಂಟ್ ಪಾರ್ಟ್ ಫ್ರಮ್ ಅದರ್ ತುಳು ಫಿಲ್ಮ್ ಒಂಜಿ ಬೇತಲಕ ಬತ್ತಿನಂಚಿನ ಒಂಜಿ ಟ್ರೈಲರ್ ಅಂದ್ ಎನ್ನ ಒಂಜಿ ಅನಿಸಿಕೆಗಳಕ ಬೇತಕಲ್ಲ ಅಂಚಿನ ಸಜೆಷನ್ ಕೊಡ್ದಿತ್ತಾರೆ ಪ್ಲಸ್ ಯಾನ್ ಯೂಟ್ಯೂಬ್ ತೂತಿನಂಚಿನ ಒಂಜಿ ಕಮೆಂಟ್ಸ್ ಎಲ್ಲ ಅಂಚಿನಿತ್ತು ಸೊ ನಿಕ್ಲಿಗೆ ಸೀರ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ಆ ಟ್ರೈಲರ್ ತಿಳ್ಬಿಟ್ಟು ಗಿರಿ ಬತ್ತಿನಂಚಿನ ಕಮೆಂಟ್ಸ್ ಅದ ಸೇಮ್ ಈರ್ ಪನ್ಲಕ್ಕ ನ್ಯಾನ್ ಲವ್ವೇ ರಿಸೀವ್ ಮಾಡ್ದಿತ್ತೆ ಲೈಕ್ ಡಿಫ್ರೆಂಟ್ ಏಪಲ ಕಾಮಿಡಿ ತಗೊಂಡಿತ್ತೀನಿ ದಿಸ್ ಇಸ್ ಲೈಕ್ ಸಸ್ಪೆನ್ಸ್ ಲವ್ ಸ್ಟೋರಿ ಯಾನೊಂದು ಇಂಚನಕ್ಕೆ ಏನಿತ್ತು ಎಂಚೊಪ್ಪು ಸ್ಟೋರಿ ಯಾನ್ ಮಸ್ತ್ ರಿಸೀವ್ ಮಾಡ್ದೆ ಡಿಫ್ರೆಂಟ್ ಸ್ಟೋರಿ ಪನ ಅವು ಟ್ರೈಲರ್ ತೂಪೆಟ್ಟಿಗೆ ಅವು ಮಸ್ತ್ ಸಸ್ಪೆನ್ಸ್ ಉಂಡು ಆಯ್ತಾ ಸ್ಟೋರಿ ಬೇತೆ ಉಪ್ಪು ಪಂದು ಪೂರಕಲ್ ಪನೊಂದಿತ್ತಾರೆ ಎಂಕ್ ಸೊ ಯಾ ಹೀರೆಗೆ ತೇಜು ಸೇಮ್ ಅಂಚನೆ ಪೂರ ಪಂಡೇರ್ ಇಟ್ಸ್ ಸಮಥಿಂಗ್ ಡಿಫ್ರೆಂಟ್ ಇನ್ ಹೋಲ್ ತುಳಿ ದೆಟ್ಟುತುನಾಗ ನಮ್ಮ ಟ್ರೈಲರ್ ಡಿಫ್ರೆಂಟ್ ಆದುಂಡು ಅಂಡ್ ಇಟ್ ವಾಸ್ ಕ್ವೈಟ್ ಅಟ್ರಾಕ್ಟಿವ್ ಸೊ ನೈಸ್ ಸೊ ಎಡ್ಡೆ ಕಮೆಂಟ್ಸ್ ಪ್ರೊವೈಡ್ ಎಂಕುಲುಲ್ಲತೆ ಯಾ ಸ್ಪೆಷಲಿ ಎನ್ನಿನಿಂದ ದಾಯ ಬೈಜಿತ್ತೆ ಸ್ಪೆಷಲಿ ಲುಪ್ಪಾಯ್ ಬಕ್ಕವು ಎಸ್ ನಿಕ್ಲಿ ತಿನ್ನದಾತ್ರನೇ ಆತು ವ್ಯೂಸ್ ಐಕಿ ಒಂತ ದುಂಬುಬೋದು ಒಂತ ದಿನ ಬಕ್ಕ ದುಂಬೆ ಬೋದು ನಿಜ ಓಕೆ ಎನಿವೇಸ್
ಸೊ ನಿಕ್ಲಿಗಿತ್ತೆ ಆ್ಯಸ್ ಸೊ ಯಾನ್ ಥ್ರೂ ಔಟ್ ಎಂಕ್ಲು ವರ್ಕ್ ಅಂತಂದಿಲ್ಲ ಯಾನ್ ಅವಡು ತೈಟ್ ಎಡಿಟರ್ ಇಲ್ಲ ಅವಡು ಮ್ಯೂಸಿಕ್ ಡೈರೆಕ್ಟರ್ ವಿನೋದ್ ಅವಡು ಸೊ ಎಂಕ್ಲು ಡೈಲಿ ಪ್ರಾಜೆಕ್ಟ್ ತೂ ಒಂದಿಲ್ಲ ಇಟ್ ವರ್ಕ್ ಅಂತಂದಿಲ್ಲ ಸೊ ನೀಕ್ಲು ಪಂಡ ಡಬ್ಬಿಂಗ್ ಮುಗಿತದ್ದು ಪೋಯಿದ್ ಬೊಕ್ಕ ನೀಕ್ಲು ಆ ಪ್ರಾಜೆಕ್ಟ್ ತೂತಿನೇಚ್ ಸೊ ಟ್ರೈಲರ್ಡ್ ಬಂದಾಗ ಫಸ್ಟ್ ವಾಟ್ ಯು ಫೆಲ್ಟ್ ಫಸ್ಟ್ ಆಫ್ ಆಲ್ ಯಾನ್ ಅವೇನು ಕಡಪುರ್ನಾಗ ನಿಕ್ಲಿಗ್ದಾದ ಫೀಲ್ ಹೆಂಗ್ ಫೀಲ್ ಅಂದ್ರೆ ಯಾನ್ ಒಂದು ಮಲ್ದೆನಪ್ಪ ಅಂದ್ ಫಸ್ಟ್ ವರ ಕ್ವಶನ್ ಮಾರ್ಕ್ ಬರ್ತನು ಏಪ ಮಲ್ದೆ ಅಂದು ಬಟ್ ಅವು ಆಕ್ಟ್ ಮಾಡ್ತೀನಿ ಡಿಫ್ರೆಂಟ್ ಬಟ್ ಅವು ಔಟ್ಪುಟ್ ತಿಕ್ಕಿನೇ ಡಿಫ್ರೆಂಟ್ ಇಟ್ಸ್ ಲೈಕ್ ಮಸ್ತ್ ಡಿಫ್ರೆನ್ಸ್ ತಿಕ್ಕೊಂದಿತ್ತು ನಾವು ಎಂಕಲ್ ಮಲ್ದಿನನೇ ನಿಂಗೆ ನೆನಪ ಒಂದಿಜ್ಜ ಆಕ್ಚುಲಿ ಅಂಚ ಮದತ್ ಪಿಕ್ಚರ್ ಮದತಿಲ್ಲ ಕಾರಣ ನೆನಪ ಒಂದಿಜ್ಜು ಒಂದು ಹೆಚ್ಚು ಅವು ಯಾನ್ ಮಲ್ದಿನ ಪಿಕ್ಚರ್ ಬರೋದು ದುಮ್ಮೆ ಮದತ್ರ ನನ್ನ ಪಿಕ್ಚರ್ ಬತ್ತೆ ಈಗಲಿಲ್ಲ ಮದ ಬರ್ಬೇಕು ಅವು ಯಾವ ಮಲ್ದಿನ ಸೀನ್ ಒಂದು ಮಲ್ದೇನ ಒಂದು ಯಾಪ ಮಲ್ದಿನ ಶೋಕ್ ಬೈದನ ಮಸ್ತ್ ಶೋಕ್ ಬೈದನ ಏನಂತ ಮಸ್ತ್ ಶೋಕ್ ದಿತ್ತ ಎಡ್ಡ ಬೈದಿನಿ ಏನಲ್ಲ ಎಡ್ಡ ಮಲ್ದಾರು ಏನ ಬಾತಿರುವರಿ ಸಾರಿ ಅಂಚಕ್ಕಿ ಅಂಚತ್ತು ತೂಯಿ ನೈಟ್ ಯಾನ್ ಆಕ್ಚುಲಿ ಹಿಂಗೆ ಪೂರ ನೆನಪುಂಡು ಬೇರೆ ಪಂದಿನ ಹಿಡ್ದು ಅಪೋಸಿಟ್ ಆಕ್ಚುಲಿ ಪೂರ ಸೀನ್ಸ್ಗಳು ಇತ್ತ ಹಿಂಬೇರೆ ನೊಟ್ಟಿಗೆ ಎಪ್ಪನಾಗಲ್ಲ ಸೊ ಎಂಕ್ ಸೀನ್ಸ್ ಸೀಕ್ವೆನ್ಸ್ ಪೂರ ನೆನಪುಂಡು ಅದು ಲೈಕ್ ಅವು ಡೈನಮೈಟ್ ಲೆಕ್ಕ ಇತ್ತು ನಾನು ಎಕ್ಸ್ಪೆಕ್ಟ್ ಮಂದಿದ್ದ ವೆರಿ ಸ್ಯಾಟಿಸ್ಫೈಡ್ ಸೊ ನಿಖಲ್ನ ಲೆಕ್ಕಡು ಇತ್ತ ಮೂವಿ ಇಡೀ ಮೂವಿದ ಟ್ರೈಲರ್ ಬರೀಕಿದೀಕ ಯು ಹ್ಯಾವ್ ಸೀನ್ ಸಮ್ ಪಾರ್ಟ್ ಸೊ ನಮ್ಮ ಇರಿಗೂ ಇಷ್ಟ ಏನೋ ಒಂಜಿ ಪಾರ್ಟ್ ಅದ ಇಡೀ ಮೂವಿಡ್ ಸೊ ದ ಬೆಸ್ಟ್ ಸೀನ್ ಅದು ಪಡು ಒಂದು ಸಮಥಿಂಗ್ ನಮ್ಮ ಈ ತೀರ್ ಬಾಯ್ಡ್ ಬಂಡ ಹಾಕ್ಲಿಗೆ ಅಕುಲ್ ಅವೇನು ಪಂಡ ಈ ಪನ್ಪಿನ ರೀತಿ ಜನಕ್ಲಿಗೆ ಎಂಚು ಪಡು ಓ ಮೇರೊಂಜಿ ಇಂಚು ಪನದುಲ್ಲಿರಿ ಮಸ್ತ್ ಶೋಕು ಪೋವು ವಿ ಹ್ಯಾವ್ ಟು ಸಿ ದ್ಯಾಟ್ ಬೆಸ್ಟ್ ಸೀನ್ ಪನ್ಪಿಲಕ್ಕೆ ಪೋಡು ಸೊ ಅಂಚಿನ ಒಂಜಿ ಬೆಸ್ಟ್ ಪಾರ್ಟ್ ದಾದ ಇಟ್ ಮೂವಿದ ಎನ್ನ ಫೇವರೇಟ್ ಇಸ್ ಲೈಕ್ ನಾನು ಹೋಗಿನ ಸಸ್ಪೆನ್ಸ್ ಪನ್ಪರೆ ಪೋಚಿ ಸಸ್ಪೆನ್ಸ್ ಜಮೀನ ವಿಷಯ ನಾರ್ಮಲ್ ಇದಾದ ಒಂಜಿ ಬೆಸ್ಟ್ ಪಾರ್ಟ್ ಇತ್ತು ಸಾಂಗ್ ಸೀಕ್ವೆನ್ಸ್ that is my favorite because enka itu mast dress change malpartikudunate very good reels rani done irege ಇಂಕ ಒಂಜಿ ನಮ್ಮ ಒಂಜಿ ಗಿಂಬಲ್ ಶಾಟ್ ಬೀಚ್ ಸಿಂಗಲ್ ಶಾಟ್ ಓಕೆ ಸಿಂಗಲ್ ಶಾಟ್ ಪಕ್ಕ ಅಲ್ಪ ಒಂಜಿ ಅವದಾದ್ರೆ ಒಂಜಿ ಗುಡ್ಡೆಗೆ ಹೋದಿತ್ತ ಅಡ್ಯಾರ್ ಪದವು ಅಡ್ಯ ಅಲ್ಪ ಒಂಜಿ ಮೂಜಂತ ಸೀಕ್ವೆನ್ಸ್ ಇತ್ತನತೆ ಸೊ ದಟ್ ಕೇಮ್ ಲೊಕೇಶನ್ ಹೋದಿತ್ತ ಸ್ಪಾಟ್ ಹೋದಿತ್ತ ಅಂಚ ಬರಲಿತ್ತ ಗುಡ್ಡೆ ಹೋದಿತ್ತ ಸಾರಿ ಆ ಗುಡ್ಡೆ ಓಕೆ ಸೊ ಆರು ಒಂಜಿ ಪನ್ನ ನೆನಪಂಡ ಎಂಕಲ ಮೂವಿಡ್ ಒಂಜಿ 8 to 10 minutes ತುಪ್ಪುನಂಚಿನ ಒಂಜಿ ಸಿಂಗಲ್ ಶಾಟ್ ಉಂಡು ನೆಟ್ ಸೊ ಎಂಕಲ್ ಒಂಜಿ ಹೊಸತ್ ಪ್ರಯತ್ನವು ಮಸ್ತ್ ಕೆಲವು ಫಾಲ್ಟ್ಸ್ ಮಂತದ ಸೊ ಅವೇನು ಪೂರ ಒಂಜಿ ಬರಿಕದ ಇದು ಆ್ಯಸ್ ಅನ್ ಆ್ಯಕ್ಟಿಂಗ್ ವೈಸ್ ತುಯ್ಯರ ಪೋಡ ಇಟ್ ಹ್ಯಾಸ್ ಕಮ್ ಗುಡ್ ಮೈ ಸೈಡ್ ಸೊ ಖಂಡಿತ ಬದಲ ಮೂವಿ ತೂನಾಗ ಆ ಒಂಜಿ ಪೀಸನ್ನು ಖಂಡಿತ ಬದಲ ಮಸ್ತ್ ತೂಲೆ ಸೊ ಒಂಜಿ 8 minutes ಒಂಜಿ ಉಂಡು ಓಕೆ ಸೊ ಎಂಕ್ ಒಂಜಿ ಕೆಲವು ಸೈಡ್ ಬೈದಿನ ಒಂಜಿ ಕೆಲವು ವ್ಯೂಸ್ ನಾನು ಇರಡ ಒಂಚೂರು ಕೇಳ ಇರಡ ಫಸ್ಟ್ ಕ್ವಶನ್ ಇರೇಗೊಂದು ಸೊ ಟ್ರೈಲರ್ ತುಯ್ಯರಿ ತ ಮೂವಿದ ಬಗ್ಗೆ ಒಂಜಿ ಬೆಸ್ಟ್ ಪಾರ್ಟ್ ಬಂದಿರಿ ಯಾ ಮುರೇನ ಒಂಜಿ ಒಂದು ಬಿಡ್ದಿತ್ತೆ ಅವು ಬರ್ಡೇ ಸಾಂಗ್ ಐಟ್ ಒಂಜಿ ಸೀನ್ ಇತ್ತು ಆ್ಯಕ್ಚುಲಿ ಕಿಸ್ಕೊರ್ಪಿನ ಸೀನ್ ಸೊ ಐಕ್ ಇರು ಏಪಲ ಪನ್ ಬರೋದೆ ಐ ಹ್ಯಾವ್ ಅ ಹ್ಯೂಜ್ ಫ್ಯಾನ್ ಫಾಲೋವರ್ಸ್ ಎಂಕ ಆನೊಟ್ಟಿಗೆ ಫೋಟೋ ದೆಪ್ಪರೆ ಆಪುಜಿ ಇದೇಪಣ್ಣ ಫಾಲೋವರ್ಸ್ ಕಮ್ಮಿ ಆಯ್ಪರೆ ಪುಟ ಒಂಜಿ 6,000 ಫಾಲೋವರ್ಸ್ನ ಕುಲ್ಲ ಪ್ರಪೋಸ್ ಮನ್ಪೆಲ್ಲ ಮದ್ಮೇರನೆ ಉಂತುದಿಲ್ಲಕ ಎಂಕ್ ಎನ್ನ ಫಾಲೋವರ್ಸ್ ಕಮ್ಮಿ ಆಯ್ಪರೆ ಸೊ ಅಂಚಿನ ಫಾಲೋವರ್ಸ್ನ ಕುಲ್ಲ ಮುರಣಿದ ಕಿಸ್ ಇಂತುದು ಪಾಪ ಹಾಟ್ ಬಿಡೋದು ದಾದನ್ ಆದಿತ್ತನ ಇರೇ ಬೈದಿನ ಐಟ್ ಕಮೆಂಟ್ ಅವು ಒಂಜಿ ತೂವರೆ ಗಾಯ್ಜಿ ಬಂದು ಮತ್ತೆ ಎನ್ನಲೆ ಬಂಡ ಅವು ಡೈರೆಕ್ಟರ್ ಗುರ್ಚಿ ಪಂಡೆ ಆಂಡಲ ಅವು ಸೀನ್ ಬೋರ್ಡ್ ಎಂದು ಮನ್ ಬಟ್ ಐ ಟ್ವಿಸ್ಟ್ ದಾದೊಂಡು ಪಂದೆ ಅಂಪಂಡೆ ಐಟ್ ಒಂಜಿ ಟ್ವಿಸ್ಟ್ ಉಂಟು ಐಟ್ ಒಂಜಿ ಓಕೆ ಈ ಅಡಿಗೆ ಸಂಜೆ ಹಾರ್ಟ್ ಬ್ರೇಕ್ ಮಲ್ಪೋಡ್ಚಿ ಬಟ್ ಒಂದು ಟ್ವಿಸ್ಟ್ ದಾದಿತ್ತನಲ್ಲ ಮಂತದಿನ ಸೀನ್ ಅವೇನೆ ಅವೇ ಬಗ ಕೆಲವು ಬೇರೆ ಪಂಡೆ ಆಕ್ಚುಲಿ ಅಕ್ಲಿ ಕಟ್ಟಲ ಪಂದಿತ್ತು ಜೇರು ಅಂಚಲ ಬರ ಪಂಡೆ ಚುರಾಡೆಗೆ ಒಂಚೂರು ಎರಿಗೆ ಸ್ಟೇಜ್ ತುಲೆ ಎಂಕಿ ಸ್ಟೇಜ್ ತುಲೆ ಅಕಲಿ ಯು ಜಸ್ಟ್ ಎಕ್ಸ್ಪೋಸ್ಡ್ ಯುವರ್ ಸೆಲ್ಫ್ ಓಕೆ ಡನ್ ಸೊ ಇರೆಗೆ ಸೊ ನಾರ್ಮಲ್ ನಮ್ಮ ಟ್ರೈಲರ್ ಐಟನೆಟ್ ಬರುತ್ತಂದಾಗ ಇರೇನ್ ತೋರಿಸ್ಪೇನೆ ಫುಲ್ ಬುಲಿಪಾದೆ ಸೊ ಇರ್ನ ಅಮ್ಮ ಇಜಂಡ ಇರ್ನ ಬ್ರದರ್ ಇರ ಮಸ್ತ್ ಮೋಕಿ ಮನ್ಪನಕ್ಲು ಇದು ಜಾಸ್ತಿ ಬುಲಿಪುನ ಎಂತುದು ದಾದಾಂಡ್ಲ ಒಂಜಿ ಪಂದೇನ ಒಂಜಿ ಕಮೆಂಟ್ಸ್ ದಲ್ಲ ಇರ ದೊಡ್ಡ ಏರನ್ಲ ಆ ಬುಲಿಪುನ ಎಂತುದಲ್ಲ ಕಮೆಂಟ್ ಆನೆ ಎಕ್ಸಾಕ್ಟ್ಲಿ ಎನ್ನ ಅಮ್ಮ ಪಪ್ಪ ಅಣ್ಣ ಪುರ ತೂಪೆರು ಎನ್ನ ಅಮ್ಮಗೆ ನಾನು ಒಯ್ಟು ಓ ಡ್ರಾಮಾಡ್ಲ ಅವಡು ಬುಲ್ತುಂಡ ಅರೆಗ ಅವು ಡ್ರಾಮಾ ಬಿಲ್ಕುಲ್ ಇಷ್ಟ ಆಪುಜಿ ಸೊ ದೇ ವಾಸ್ ಎ ಸೀನ್ ಅತೆ ಟ್ರೈಲರ್ಡ್ ಡೆಫಿನೆಟ್ಲಿ ಇಷ್ಟ ಆಪುಜಿ ಒಂಜಿ ಟ್ರೈಲರ್ಡ್ ಒಂಜಿ ಅಮ್ಮ ಅಂದ್ ಬೊಬ್ಬ ಪಾಡ್ನ ಸೀನ್ ಉಂಡತೆ ಆತನ ಲಕ್ಕದ ಪೂತಿರ್ ಸೀದಾ ಯಾನ್ ತೂಪುಜದೆ ಹಠ ಎನ್ನ ಅಮ್ಮ ತೂತಿಜೆರೆ ಒಂಜಿ ವ್ಯೂಸ್ ಕಮ್ಮಿ ಅಂತ ಏರಿ ಇಜ್ಜಿ ಆಂಡಲ ಒಂಜಿ ಆ ಬುಲಿಪುನ ಎಂತು ಅಂದತ್ತದ ಬಾಕಿದೆ ಕಾಣಲ ಒಂಜಿ ಬತ್ತು ತೂ ಇರತ್ತೆ ಓಕೆ ಸೊ ದಟ್ ವಾಸ್ ದ ಕ್ವಶನ್ಸ್ ಬಾರಿ ಬಂಗೈ ಹೋಸ್ಟ್ ಮನ್ಪುನ ಏತು ಸ್ಕ್ರಿಪ್ಟೇ ಬರೆತಾರೆ ಮಂಡೆ ಎಂಕ್ ಮದತ್ತು ಬೋಂಡು ಬರ ಗೊತ್ತಾಯಿರವಲ್ಲತೆ ಏಕ ಬರಿತೀನಿ ಕುಲ್ಲೊಂದು ಅವು ಪ್ರೇಂಕ್ಲು ಕರೆಕ್ಟ್ ಟೈಮ್ ಬರೆಪ ಬಿಹೈಂಡ್ ದ ಸೀನ್ ಬೋರ್ಡ್ ಸೊ ಯಾನಿತ್ತೆ ಪಾಡೊಂದು ಬಿಹೈಂಡ್ ದ ಸೀನು ಅದೊಂದು ಏನಿತ ಐ ಜಿ ಜಿ ಬಟ್
ಓಕೆ ಸೊ ಇತ್ತೆ ನಮ್ಮ ಒಂಜಿ ಆ್ಯನ್ ಕೆಲವು ಕ್ವಶನ್ಸ್ ಕೇಮ ಒಂದು ಇತ್ತ ವಿ ವಿಲ್ ಲೀವ್ ಅಪಾರ್ಟ್ ಫ್ರಮ್ ದಿಸ್ ಸೊ ಟು ಎನ್ ಮೀ ಮುಗಿನ್ ಎಂಕ್ಲ ಟು ಎನ್ ಮೀತ ನಮ್ಮ ಐತ ಬಗ್ಗೆ ನಮ್ಮ ಪಂಡ ఒక ಪಾತಿರದಲ್ಲ ಸಾಕಾದ ಬೋತ್ ನಮ್ಮ ಪೈತಿಸೆ ಸೊ ಅವಿತ ವಿಷಯ ಬಿಡ್ಕ ವಿಲ್ ಕಮ್ ಸಮ್ ಎಂಟರ್ಟೈನ್ಮೆಂಟ್ ಪಾರ್ಟ್ ಓಕೆ ಓಕೆ ಸೊ ಯಾನಿ ತಿರುಗೊಂಜಿ ಕೇನ್ನ ಕ್ವಶನ್ಸ್ ಸೊ ಸ್ಪೆಷಲಿ ಫಾರ್ ಯು ಓಕೆ ತುಳು ಇಂಡಸ್ಟ್ರಿ ಇತ್ತ ಒಂಜಿ ಟು ಎನ್ ಮೀ ಆಯ್ಬೊಕ್ಕ ಯು ಆರ್ ಗೋಯಿಂಗ್ ಟು ಆ್ಯಕ್ಟ್ ವಿತ್ ಸಮ್ ಅದರ್ ಗೈಸ್ ಓಕೆ ಸೊ ಇರಗಿತ್ತ ಆಫರ್ ಬೈದಂಡೆ ಆಫರ್ ಬರೋಡು ದುಂಬು ಪ್ರೊಡ್ಯೂಸರ್ ಇನ್ನ ಕೈತಲ್ ಬರ್ತದು ಅಂತದ್ದು ಪ್ರೊಡ್ಯೂಸರ್ಗೆ ಹೀರೋ ನಾಡ್ದಿಜೇರು ಪ್ರೊಡ್ಯೂಸರ್ ಪಂತೇರು ಈರನ್ನ ಮೂವಿದ ಹೀರೋಯಿನ್ ಅಂತ ಪಂತೇರು ಸೊ ಏರಮ್ಮ 4 ಜನ ಪುದರ್ ಪಂಪ ಏರೇನು ಹೀರೋ ಅದು ಪಾಡು ಅಂತ ಪಂತೇರು ಸೊ ದ ಫಸ್ಟ್ ಪುದರ್ ರೂಪೇಶ್ ಸೆಕೆಂಡ್ ಪೃಥ್ವಿ ಅಂಬಾರ್ ಥರ್ಡ್ ಅರ್ಜುನ್ ಕಪಿಕಾಡ್ ಫೋರ್ತ್ ಸ್ವರಾಜ್ ಶೆಟ್ಟಿ ಅಂತ ಪಂತೇರು ಸೊ ಪ್ರೊಡ್ಯೂಸರ್ ಈ ಪಂಡಕ್ಕೆ ಏನು ಇರು ಸೊ ಇರ್ದಾದ ಪಂಪರ್ Why are you even asking? ತೂಕ ಯಾನೊಂದಿ ನಾಲ್ನೇ ಪೊಸಿಷನ್ ಇತ್ತದು ನನಗೆ ಬರ್ಚಿ ನಾಲ್ನೇ ಪೊಸಿಷನ್ ಉಲ್ಲ Okay. I'll tell you. ಇದೊಂದೇನ ಸೆಕೆಂಡ್ ಪ್ರಾಜೆಕ್ಟ್ ಅತೆ ಸೊ ಏನ ಪ್ರಯಾರಿಟೀಸ್ ಗೊತ್ತು ಪೂರ ಕಲೆಗ ಬಟ್ ವೆನ್ ಇಟ್ ಕಮ್ಸ್ ಟು ವರ್ಕ್ ಐ ವಿಲ್ ಡೆಫಿನೆಟ್ಲಿ ಚೂಸ್ ಯು ಬಿಕಾಸ್ ಯಾನ್ ಮಸ್ತ್ ಕಂಫರ್ಟೇಬಲ್ ಆತ ಇರ್ನ Exactly. ಜೋಕ್ಸ್ Don't ಅಪಾರ್ಟ್ believe. She's ಬಿಕಾಸ್ just lying. ನೋ ಜೋಕ್ಸ್ ಅಪಾರ್ಟ್ ಬಿಕಾಸ್ ಯಾನ್ ತೂತೇರ್ನ ಆಕ್ಟಿಂಗ್ ಎಂಚ ಅವಾಗ ಯಾನ್ ಇರ್ನ ಫಸ್ಟ್ ಪ್ರಾಜೆಕ್ಟ್ ಮಸ್ತ್ ಲೈಕ್ ಜಾಸ್ತಿ ಅವು ಜಾಸ್ತಿ ಇಂದ ಬಣಿ ಇಂಕ ತಂದು ಚಾರ್ ಬರ್ ಮಿತ್ ಬೈಲಾಗ ಅಪ್ಪನು ನೈಸ್ ಆನ್ಸರ್ ಓಕೆ ಮಲ್ಲೆ ಬೇಜಾರ ಬೈಲಿಂದ ಬಂತೇರು ರೂಪೇಶ್ ಇಸ್ ಯೋರ್ ಯು ನೋ ಆಡತ್ ಆ ಪಂಡ ಅರ್ಥನದೆ ರೂಪೇಶನೆ ಮುಲ್ಲುಲ್ಲರೆ ಎಂಕಲ್ ಮುನ್ಪುಲ್ಲ ಅಂಚ ಎಂಕಲ್ಗೆ ಒಂದು ಚಾನ್ಸ್ ಕೊರ್ಕ ರೂಪೇಶನಿಗೆ ಅಂತ ಒಂದು ಚಾನ್ಸ್ ಕೊರ್ಪಿನ ಬಡ್ಸಿಂದ ಓಕೆ ಇಟ್ಸ್ ಓಕೆ ನೋ ಪ್ರಾಬ್ಲಮ್ ಓಕೆ ಸೊ ಕಮಿಂಗ್ ಟು ಯು ಸೊ ಇರೆಗೆ ಸೇಮ್ ಕ್ವಶನ್ಸ್ ಇರೆಗೆ ಒಂಜಿ 4 ಜನ ಮಿನಿ ಪುದರ್ ಪಂಡರ ನಾನು ಇರ್ದಾದ ರೂಪೇಶ್ ಪೃಥ್ವಿ ಅರ್ಜುನ್ ಸ್ವರಾಜ್ ಇದರೊಟ್ಟಿಗೆ ಆಕ್ಟ್ ಮಾಡ್ತೆ it was great working with you and I would look forward to act with you but What's the next project ಬರ್ತಿ ಈ ಕ್ವೆಶ್ಚನ್ ಕೇಂಡ ಯಾನು ಪೃಥ್ವಿ ಅಂಬ ನೈಸ್ ಓಕೆ ಪಂಡ ಜೀವನ ಬೆಳೆ ಒಂದು ಪೋಡು ಎಕ್ಸಾಕ್ಟ್ಲಿ ಗುಡ್ ಥಿಂಗ್ ಸೊ ಯಾ ನಿಕ್ಲಿಗಿತ್ತ ಬ್ಯಾಕ್ ಟು ಬ್ಯಾಕ್ ಡಬಡ ಕ್ವಶನ್ಸ್ ಕೇನೊಂದು ಪಾಪ ಸೊ ನಿಕ್ಕು ಲೈಕ್ ಆನ್ಸರ್ ಮಂತೆ ಸೊ ಸಿಚುವೇಶನ್ಸ್ಲ ಕೆಲವು ಉಪ್ಪುಂಡು ಸೊ ಫಸ್ಟ್ ನಾಟ್ ಲೈಕ್ ರ್ಯಾಪಿಡ್ ಓಕೆ ಲೈಕ್ ದಟ್ whatever it is ಸೊ ಫಸ್ಟ್ ಕ್ವಶನ್ ಇರೇಗ ಲೈಫ್ ಇಡೇ ಪಂಡ ನಾಚಿಕೆ ಇಡ್ತಾರ ಮಸ್ತ್ ಸೊ ಒಂಜಿ ಇನ್ಸಿಡೆಂಟ್ ಭಯಂಕರ ನಾಚಿಕೆ ಇಡ್ತೀನಿ ಒಂಜಿ ಇನ್ಸಿಡೆಂಟ್ ಬರಲ್ಲ ಕಾಲೇಜ್ ದಾದ ಇನ್ಸಿಡೆಂಟ್ ಲೈಕ್ ಎಂಕ್ ಅದಂಪಿನ್ ಕಿಚಿಲಾಪಿನ್ ಬೇಗ ಏನಾಗ ವಾಟ್ ಯು ಸೇ ಕಿಚಿಕಿಲಾಪಿನ್ ಕಿಚಿಕಿಲಾಪಿನ್ ಬೇಗ ಕ್ಲಾಸ್ ಮಸ್ತ್ ಸೈಲೆಂಟ್ ಇತ್ತುಂಡು ಪಿರೋಡ್ ದೇರ್ ಎಂಕ್ ಮಂತೆರ ಅನ್ ಕಲ್ಕೆ ಸೊ ಸರ್ ಏನನ್ ಉಂತಾದು ದಿಶಾ ಸ್ಟ್ಯಾಂಡ್ ಅಪ್ ಅಂಡೆ ಕುಡ ಐಟ್ಲ ಪಿರೌಡು ಸೊ ವಿ ಕಾನ್ ಸಿ ದ ಬೋರ್ಡ್ ನಾನು ಪಿರೌಡ್ ಲಾಸ್ಟ್ ಓದು ಅಂತದೇರು ಅವು ಏನ್ ಮಸ್ತ್ ನಾಚಿಕೆ ಇಟ್ಟಿದ್ದು ಅಂಚೆ ಕೆಲವು ಉಂಡು ಮಸ್ತ್ ನಾಚಿಕೆ ಇಡ್ತಾರೆ ಅಂಚೆ ಮಸ್ತ್ ಆತು ಓಕೆ ಡನ್ ಓಕೆ ಇರೇ ಮಸ್ತ್ ಕೋಪ ಬಂದಾಗ ಫಸ್ಟ್ ಬರ್ಪಿನ ಬ್ಯಾಡ್ ವರ್ಡ್ಸ್ ಅದ ಬೈಟ್ ಎನ್ನ ಪಪ್ಪ ಅಮ್ಮ ತಗೊಂಡುಲ್ಲೇರು ಬೀಪ್ ಮಲ್ಪು you are asking me you should beep it ಒಂದು ಬೀಪ್ ಇಜ್ಜಂದ್ರೆ ನಂಜು ಓಡ್ ಬಂದ್ಲೆ ತಗೊಂಡು ಟಪ್ಪ ಒಂಜಿ ಬೈಟ್ ಬರ್ಪಿನ ಮರೆ ಬಾಸಿ ಜನೆ ತುಲ ಅಂಚಿನ ಕೆಲವು ವರ್ಡ್ಸ್ ಹೌದಾಯ್ ಪಂಡೆ ಜೋಕ್ಲೆದಾಯ್ ಕೋರಿ ಸುಕ್ಕ I forgot it okay it's She always no say that. ಕೋಪಡತ್ತು ಯಾಂದ ನಾಡರ ಇರಿಟೇಟ್ ಅನಗ ಒಂದೊಂದು ವರ್ಡ್ ನಿಕ್ಲೆ ಯೂಸ್ ಮಂತೋನು ಲೇಪಾಂಡಲ ಇರೆಗಂಡ್ಲಿ ಇರಿಟೇಟ್ ಅದು ಬೇರೆ ತಕ್ಕಲು ಏರಲ್ಲ ಬತ್ತು ದಾದನ ಒಂಜಿ ಕೇಂದ್ರ ಬಂದಾಗ ಅವು ಮಿನಿ ನಮಕ್ ಕೇಂದಿತ್ತಿಜಿ ಬಂದಾಂಡ ಅಪ್ಪ ಡೈರೆಕ್ಟ್ ಅದು ಒಂಜಿ ವರ್ಡ್ ಜೋಕ್ಲೆದಾಯ್ ಕೋರಿ ಸುಕ್ಕ ಫಾರ್ ಎಕ್ಸಾಂಪಲ್ ಜೋಕ್ಲೆದಾಯ್ ಕೋರಿ ಸುಕ್ಕ ಎಕ್ಸಾಕ್ಟ್ಲಿ ಓಕೆ ಸೊ ಇರೆಗೆ ಇದಕ್ಕೆ ದಾದ ಪಂಡ ರಪ್ಪ ತೆಲಿಕೆ ಬರ್ಪಿನಿ ಇತ ಓಡ್ಲ ವಿಷಯ ಏರಗಳ ದಾಲ್ ರಪ್ಪ ತೆಲಿಕೆ ಬರ್ಪಣ ಅದೇ ಎನ್ನ ಬಗ್ಗೆ ಏರಂಡಲ ಪಂಡಲ ಹೆಂಗ್ ತೆಲ್ಕೆ ಬರ್ಪು ನಿಕ್ಕ ಮರ್ಲಿ ಬರ್ ನೋ ಇದನ್ನ ಅಂಚನು ದಿಶಾ ಪೊರ್ಲುಂದು ಬಂದ ತೆಲಿ ಪೊರೇರಿ ಏ ಜಾವು ಕಾಂಪ್ಲಿಮೆಂಟ್ ಅಂಚತ್ತು ಒಂಜಿ ಏನಾಡಲ ಒಂಜಿ ವಿಷಯ ಎನ್ನ ಬಗ್ಗೆ ಏರಂಡಲ ಪಂಡಡ ನಾಟ್ ಲೈಕ್ ದಟ್ ಇತ ಒಂಜಿ ದಾದ ಒಂಜಿ ಪನ್ಪೆರದ ಟಪ್ಪ ಒಂಜಿ ವರ್ಡ್ ಕಿನಿ ಬಿಡಿಗೆ ನಾನು ತೆಲಿಕೆ ಬರ್ಪಿನಿ ಅಂಚಿನ ಒಂಜಿ ದಾದ ಒಂದು ಪೂಜಾ ಆ ಇಜಿನ ಇಂಚದಾಲ ಪಂಡ ಹಿಂಗೆ ತೆಲಿಕೆ ಬರ್ಕೊಂಡು ಎಲ್ಲೊಂಜಿ ಸ್ವರಾಜ್ ಪಂಡೇಡ ಹೆಂಗ್ ತೆಲ್ಕೆ ಬರ್ ಬ್ಯಾಡ್ ಜೋಕ್ it was very funny. 16 ಇಯರ್ಸ್ಗೆ ಫಸ್ಟ್ ಟೈಮ್ ಕೇಂದ್ರ ವರ್ಸ್ಟ್ ಜೋಕ್ ಎಂಗ್ಲ ಬಿಫೋರ್ಡ್ ಓಕೆ ಸಮಾಧಾನ ಬಂತಂಗ ನೆಕ್ಸ್ಟ್ ఏ పండల 2 వీలర్ ఉండదు ఇరడా 2 వీలర్ డ్రైవ్ అంతుంది పనగ ఏ పండల పోలీస్ అక్కల కై తిక్కిదు బూర్దిన ఉండ అక్కల కై నెరడ తింతిన ఉండ తిక్కిదు బూర్దిత్తరడ ఏది ఫైన్ కడతారు ಫಸ್ಟ್ ಕಡ್ದಿನ ಫೈನ್ ದ ಯಾನ್ ಆಕ್ಚುಲಿ ಇನಿ ಮುಟ್ಟ ಫೈನ್ ಕಟ್ಟಿದ್ದೆ ಕಡ್ದಿ ಜಾತ್ ತಪ್ಪದೆ ಬಲ್ದಿನ ತಪ್ಪದು ಜತ್ ನಟದಿನ ಉಂತಾದೆ ಡಾಕ್ಯುಮೆಂಟ್ಸ್ ಪೂರ ಕ್ಲೀನ್ ಇತ್ತು ಒಂಚೂರು ಲಾಟಪ್ಪ ಒಂದ್ ತೆಪ್ಪು ಓಕೆ ಡನ್ ಸೊ ನೆಕ್ಸ್ಟ್ ಇರೆಗೆ ಈರ್ ಲೈಫ್ ಮಂತ್ ದಿನ ವರ್ಸ್ಟ್ ಫುಡ್ಡು
ಇರೆಗ್ಲ ತಿಂಡ್ರೆ ಆತಿಜಿ ಎರೆ ಮಂತ್ ಕೊಡ್ತಾರತ್ತೆ ಅಕ್ಲೆಗ್ಲ ತಿಂಡ್ರೆ ಆತಿಜಿ ಓ ಯಾನ್ವರ ಫಿಶ್ ಕರಿ ಮಲ್ದಿತ್ತ ಉಪ್ಪು ಕಸ ಅಂತ ನಾವು ಯಾಲ ತಿಂತಿದ್ವಿ ಏರ್ಲ ತಿಂತ ವರ್ಸ್ಟ್ ಫುಡ್ ಅವೇ ಬೇತ ಪೂರ ಇತ್ತ ಒಂಜಿ ಪ್ರೋ ತೂಕ ತಿಂದು ಗೊತ್ತಾ ಈರು ಅಮ್ಮನ ಕೆಟ್ಟ ಜಾಸ್ತಿ ನೆರಳು ತಿಂಪಿನ ವಿಷಯವು ಓ ವಿಷಯಕ್ಕೋಸ್ಕರ ಜಾಸ್ತಿ ನೆರಳು ತಿಂಪಿ ವನಸ್ ಮನ್ಪನ್ನ ಎಕ್ ತಿನ್ಪೆ ಗೊತ್ತುನ ತಮ್ಮ ಬಾಯ್ ಕೊರ್ಪು ಬಕ್ಕ ಸ್ಟೇಟಸ್ ಸ್ಟೇಟಸ್ ಬಾರ್ದಲ್ಲ ಅಂಡ ಸ್ಟೇಟಸ್ ಇರ್ಬಾರ್ದು ಪುರಿಯಟ್ಲ ನೆಕ್ಕು 70 ಜನದು ಸಾರಿ ಆನೆ ಕೂಡ ಮಲ್ಲ ಬಂತು ವಿಷಯದ ಪಣ್ಣೆ ನಮಗೆ ನಮಿತ ಫಸ್ಟ್ ಓಕೆ ಬಾಯ್ ಕೊರುಂದೆ ನೆರಡ ತಿನ್ಪೆ ನುಪ್ಪು ಕೊರುಂದಿ ಪುನಗನೆ ನೆರ್ಪುನಿ ಮೇನ್ ನೆತ್ತ ಆನ್ಸರ್ ವನಸ್ ನೆಕ್ ನೆರ್ಪಿನಿ ಅದು ಒಂದು ವಿಷಯ ಗೋಯಿಕ ಜಾಸ್ತಿ ನೆರ್ಪಿನ ಮಡ ವನಸ್ ಪೂರೈಕ್ಲ ಪೂರೈಕ್ಲ ಆ ಕುಲ್ಲುಂಡಲ್ ನೆರ್ಪಿಲ್ಲ ಅಕ್ಕಡಲ್ ನೆರ್ಪಿರು ಓಕೆ ಡನ್ ಅಮ್ಮ ಪಕ್ಕಡೆದ ಬರ ಅಮ್ಮ ಪಕ್ಕಡವೆ ನೆರಚಿ ಓಕೆ ಸೊ ಇಡೀ ಇಂಡಿಯನ್ ಇಂಡಸ್ಟ್ರಿ ಇದೆ ಕೊಂಚ ಫೇವ್ರೇಟ್ ಆಕ್ಟರ್ ಯಾರು ಲುಪ್ಪೆ ಅವೇನೊಂದು ಮೈಂಡ್ ಹಿಡ್ದಿಲ್ಲ ಆಕ್ಟರ್ ಮೈಂಡ್ ಹಿಡ್ದಿಲ್ಲ ಇರಿಗೆ ಮಿನಿ ಒಂಜಿ ಇತ್ತೆ ಎಂಕಲನ ಸೀನ್ ಬತ್ತಜ ಐಡ್ದಲ್ಲ ಇಂಟಿಮೇಟ್ ಆತಿನ ಒಂದು ಸೀನ್ ಕಿಸ್ ಕೊರ್ಪಿನ ಸೀನ್ ಉಂಡು ಯು ಆರ್ ರೆಡಿ ಟು ಕಿಸ್ ಒಂದು ಎನ್ನಕ ಸೊ ವಾ ಆಕ್ಟರ್ನ ಪ್ರಿಫರ್ ಮಾಡ್ಬೋದು ರಣವೀರ್ ಸಿಂಗ್ ವಾ ಇಂಚ ಪ್ರಾಂಪ್ಟ್ ಆನ್ಸರ್ ನೈಸ್ ಗುಡ್ ಒನ್ ಎಂಚಿನ ಪೂರ ಬರಕ್ಕೆ ಯಾನೆ ಅರ್ಥಲ ಅರ್ನ ಹ್ಯಾಂಡ್ ರೈಟಿಂಗ್ ಅರೆಗೆ ಅರ್ಥ ಓಕೆ ಸೊ ಇರೆಗ್ ಇಂಡಸ್ಟ್ರಿಡ್ ಯು ಹ್ಯಾವ್ ಅ ಡ್ರೀಮ್ ಅಬೌಟ್ ಬೀಯಿಂಗ್ ಅನ್ ಆಕ್ಟ್ರೆಸ್ ರೈಟ್ ಸೊ maybe right so which character do you want to play like ir tudupparu onlo character ita padmavati avadu inchina nanji girls oriented movies oenal tunagi women's oriented movie dadan pura tunaga inchina nanji character an play mantudvena panpina psychopath woman psychopath serial killer like a type apanda already baidina janaklige tapanoda inchina nanji character manpodu nan already baidina banle inka already baidina gottu onje barondundo I am not aware of the movie but arege anchina part malpodu bandu that's a dream role yeah bereg recent adora ita trailer da bagge pande onchi trailer da bagge pande dishak banditta okay are ಜಾಸ್ತಿ ತೋಪಿನ ಕೊರಿಯನ್ ಮೂವೀಸ್ ಅಂಚನ ಮಾಡ್ಕೊಂತ BTS no it's start Korean it's Disney BTS okay done ami baraye so ಈ ರೀಲ್ಸ್ ಪೂರ ಮಸ್ತ್ ಮನ್ಪರ ಆಲ್ರೆಡಿ ಇವ್ರನ್ನ ಆಜಿಸ್ ಸಾರ ಫಾಲೋವರ್ಸ್ ನಕ್ಲಿಗೆ ಗೊತ್ತುಂಡು ಸೊ ಈ ರೀಲ್ಸ್ ಪೂರ ಮನ್ಪನಾಗ ನಿಕ್ಲಿಗೆ ಆಲ್ರೆಡಿ ಡೈಲಾಗ್ಸ್ ಬರುವಂತ ಅಂತ ನೆನಪು ಕನ್ನಡ ಫಿಲ್ಮ್ದ ಒಂಜಿ ಡೈಲಾಗ್ ಓನ್ ಲವ್ ಈ ರೀಲ್ಸ್ ಮಂತದೈತಿ ನೆಟ್ಲ ಓ ಲವ್ ಒಂಜಿ ಡೈಲಾಗ್ ಪಲ್ಲ ಕನ್ನಡದ ಒಂಜಿ ಡೈಲಾಗ್ ಒಂಜಿ ಇತ್ತಂಡು ಅವು ಆ್ಯಕ್ಚುಲಿ ರೀಲ್ಸ್ ಇರತ್ತೆ ಒಂದು ಟಿಕ್ಟಾಕ್ ಟೈಮ್ ಇತ್ತಂಡು ಅವು ಎಂಚಪ್ಪ ನಾಗ ಏಕ್ ಮುರ್ಗಿ ತೆ ಉಸ್ಕೆ ದೋ ಬಚ್ಚೆ ತೆ ಏಕ್ ಕಾ ನಾಮ್ ತಾ ಜಬ್ ಮಮ್ಮಿ को बुलाती थी आता था को बुलाती थी आता था तो मम्मी डॉक्टर के पास गई और बोला जब मैं को बुलाती हूँ आता है को बुलाती हूँ आता है तो डॉक्टर बोला का नाम रख दो का नाम रख दो ಓ ರೀಲ್ಸ್ ಮಂತದಾರ ಗೊತ್ತು ಜಿ ಈ ರೀತಿ ಮಂತಿದಿನ ಮಾತ್ರ ನೋಡುತ್ತೆ ಪಕ್ಕ ರೀಲ್ಸ್ ಹಾಕೊಂಡವೆ ಯಾರು ನೆಟ್ ಫೇಮಸ್ ಆದ ಆಡಿ ಓಕೆ ಈರು ಮಸ್ತ್ ಹೇಟ್ ಮನ್ಪನಂಚಿನ ವಿಷಯ ಅದಾದೆ ಜನರಲ್ ಲೈಫ್ ವಿಡಿಯೋ ಮಸ್ತ್ ಒಂಜಿ ಪೂರ ಹೇಟ್ ಮನ್ಪನ ವಿಷಯದೊಟ್ಟಿಗೆ ಒಂಜಿ ವಿಷಯ ಮಸ್ತ್ ಹೇಟ್ ಮನ್ಪನ ವಿಷಯ ವಾಟ್ ಈಸ್ ದಟ್ too deep question okay I hate when people lie too much unnecessary ಯಾನ್ ಜಾಸ್ತಿ ಸುಳ್ಳು ಪನ್ಪಂದೆ ಈ ಪನ್ ಪರ್ 11 o'clock ಬಾಲೆ exactly Swaraj lies all 5 ಗಂಟೆಗೆ ಲೈವ್ ಬೇಲೆ ಮುಗಿಯುಚಿ ಓಕೆ ಡನ್ ಸೊ ನೆಕ್ಸ್ಟ್ ಕನ್ನಡದ ಒಂಜಿ ಶಬ್ದನೇನು ಉದ್ದ ಪನೊಂದು ವೆಂಟ ಪಟ ಪನೋಡಿ ಓಕೆ ಫಸ್ಟ್ ಇರೇ ಹಾರುವ ಹಕ್ಕಿಯ ನೋಡಿ ಆಟವ ಆಡುವ ಮಕ್ಕಳು ಹಾಡಿದರು ಅಲ್ಲೇ ಫಸ್ಟ್ ಪನ್ ಹಾರುವ ಹಕ್ಕಿಯ ನೋಡಿ ಆಟವ ಆಡುವ ಮಕ್ಕಳು ಹಾಡಿದರು ಹಾರುವ ಹಕ್ಕಿಯ ನೋಡಿ ಆಡುವ ಮಕ್ಕಳು ಹಾಡಿದರು ಅವು ಬರೆದ ಮೇಲೆ ಕೊಡ್ತಾರೆ ಬರೆದು ಬರದಲ್ಲ ಜಂಚೆ ಬನ್ಲಿ ಹಾರುವ ಹಕ್ಕಿಯ ನೋಡಿ ಆಟವ ಆಡುವ ಮಕ್ಕಳು ಹಾಡಿದರು ಹಾರುವ ಹಕ್ಕಿಯ ನೋಡಿ ಆಟವು ಆಡಿದ ಮಕ್ಕಳನ್ನು ನೋಡಿ ಮಕ್ಕಳು ನೋಡಿ ಇಷ್ಟು ಈಸಿ ಪಾ ನೋಡಿ ಒಂದೊಂದು ಲೈನ್ ರೆಡ್ ಲೈನ್ ಬರ್ಲಿ ಹಾರುವ ಹಕ್ಕಿಯ ನೋಡಿ ಆಟವ ಆಡುವ ಮಕ್ಕಳು ಹಾಡಿದರು ಹಾರುವ ಹಕ್ಕಿಯ ನೋಡಿ ಆಟವು ಆಡುವ ಮಕ್ಕಳು ನೋಡಿದರು ಎರಡಾಬದು ಬಿಡ್ಲಿ ಸೊ ಎರಡ ಸೊ ಅವೇ ನೀರಿಗೆ ಪಂಡ್ರಪ್ಪ ಮೈಂಡ್ ಉಪ್ಪು
ಎರಡೆರಡು ಅರಣೆಗಳು, ನಿಂಗೆ ಗೊತ್ತಿತ್ತು ನೀ ಜನ ನಾಡ್ ಎರಡೆರಡು ಅರಣೆಗಳು, ಇಂಕೆ ಕೊನಪೇರು ಎರಡೆರಡು ಅರಣೆಗಳು, ಎರಡೆರಡು ಅರಣೆಗಳು ಗಳು ಎರಡೆರಡು ಅರಣೆಗಳು ಅರೆಮಡಲಲ್ಲಿ ಅರೆಮಡಲಲ್ಲಿ ಉರುಳುರುಳ್ ಹೋಯ್ತು. ಉರುಳುರುಳು ಹೋಯ್ತು. ಎರಡೆರಡು ಅರೆಮಡಲಲ್ಲಿ ಉರುಳುರುಳು ಹೋಯ್ತು. ಎರಡೆರಡು ಅರಣೆಗಳು ಎರಡೆರಡು ಅರಣೆಗಳು ಅರೆಮಡಲಲ್ಲಿ ಉರುಳುರುಳಿ ಉರುಳುಳಿ ಹೋಯ್ತು. ಎರಡೆರಡು ಅರಣೆಗಳ ಅರೆಮಡಲಲ್ಲಿ ಉರುಳುರುಳು ಹೋಯ್ತು. ಎರಡೆರಡು ಅರಣೆಗಳು ಸೆಂಟ್ರಲ್ ಫ್ರೆಶ್. ಸೊ ಇತ್ತೊಂಜಿ ಸಿಚುವೇಶನ್ಸ್ ಕ್ವಶನ್. ಓಕೆ. ಸೊ ಇರೊಂಜಿ ರೋಡ್ ಪೋಂದುಲ್ಲರು ರೋಡ್ ಏರ್ಲೆಜ್ಜಿರು ಒಂಜಿ ಕಾರ್ದ ಎದುರು ಒಂಜಿ ಸುಟ್ಕೇಸ್ ಬರ್ತದೆ. ಸೊ ಇರ್ ಕಾರ್ ಜತ್ತದ ಪೋಪರ್ ಕಾರ್ ಜತ್ತದ ಪೋದ ಸುಟ್ಕೇಸ್ ಕಾರ್ಡ್ ಪೋಂದುಲ್ಲ ಕಾರ್ಡ್ ಪೋಂದು ಓಕೆ ಹಾ ಕಾರ್ಡ್ ಪೋನು ಯಾನ್ ಇಂಚ ಮಂತು ಕಾರ್ಡ್ ಪೋಂದುಲ್ಲರು ಕಾರ್ಡ್ ಪೋಂದು ಪುನಃ ಇರ್ನ ಎದುರುಡು ಒಂಜಿ ಸುಟ್ಕೇಸ್ ದೀತೆರು ಒಂಜಿ ತೋಜಿ ರೋಡ್ ಉಂಡು. ಸೊ ಇರ್ ಜತ್ತದ ಪೋದು ಸುಟ್ಕೇಸ್ ಓಪನ್ ಮಂತುನ ಕೈಟ್ ಫುಲ್ ಕಾಸು ಒಂಜಿ ಇರ್ನ ಲೆಕ್ಕ ಪ್ರಕಾರ 1 ಕೋಟಿ ರೂಪಾಯಿ ದಾದ ಅನ್ಪಾರ್. ಪಗೇಳ್ದ ರಾತ್ರಿಡ ಇತ್ತ ಪಗಲ್ಡ್ ತಿಕ್ಕಡ ಬೇತಲ ಕರೋದನ್ನ ಮನ್ ಪರ ರಾತ್ರಿ ಹತ್ರ ಸೀದಾ ಪೋಪನ್ ಏರಡ್ ಭೂತ ಮಿನಿತ್ತನ ಓಪನ್ ಮನ್ ತೂದ ಆಂಡಿ ಇರುತ್ತೆ ಅತ್ತು ಇರ್ ಕಾರ್ ಬಿಡೋದಿತ್ತೇನೆ ಕತ್ತಲಿ ಹಿಡ್ದ ಅಯ್ಯೋ ದೇವರೇ ತೂದ ಆಂಡಿತ್ತೆ. ಓಕೆ ತೂದ ರಾತ್ರಿ ಅವಡೆ ಕತ್ತರ ತೂದ ಆಂಡಿತ್ತೆ ಓಪನ್ ಮನ್ ತಾಂಡ್ ತೂದ ಆಂಡಿ 1 ಕೋಟಿ ರೂಪಾಯಿ ಉಂಡ ಇಡಿತ್ತು ದಾದ ಅನ್ಪಾರ್. ಯಾನ್ ಕ್ಯಾಮರಾ ಆನ್ ಉಂಡತ್ತೆ ಸೊ ಅಂಚೆ ಪೊಲೀಸ್ ಸ್ಟೇಷನ್ ಪೋಪ ಇಜಿಂಡ ಪತ್ತ ಬಲಿಮುಗ ಅಂದಿತ್ತಿನ ಸರಿ ಕ್ಯಾಮರಾ ಆನ್ ಇಜ್ಜಿ ಎಂಕುಲಿ ತವೆ ಡಿಲೀಟ್ ಮನ್ಪ ಇರ್ ಪನ್ಲಿತ್ತು ದಾದ ಮನ್ಪಾರ್. ಇದು ಇಜೆಂಡಲ್ಲ ಯಾನ್ ಅಂಚೆ ಪೂರ ಇಜ್ಜಿ 1 ಕೋಟಿ ಇನ್ಕೊಂದು ಕೊರ್ಪ ಒಂಜಿ 10,000 ಪೊಲೀಸ್ ಡಕ್ಕೆ ನಾ ಕೊಂಚೂರು ಕಮಿಷನ್ ಕೊರ್ಲಿ ಬಂದೆ ಅನ್ ಕಂತು ಕೊರ್ಲಿ ನಿಯತ್ತದ ಶಿಸ್ತದ. ಓಕೆ ಡನ್. ಬಾರಿ ಎಡ್ಡ ವಿಷಯ ಈರಿ ಸಡನ್ ಆದ ಮಿನಿ ಒಂಜಿ ಚಾನ್ಸ್ ಬತ್ತುಂಡು ನಾನು ತೂತರ ಮೊದಲ್ ಒನ್ ಪೂರ ಮೂವಿ ತೂತರ 1 ಡೇ CM ಆತಿನ ಪೂರ ಸ್ಟೋರಿಗೆ ಅಂದರ 1 ಡೇ CM ನಾಯಕ್ ನಾಯಕ್ ಎಸ್. ಸೊ ಅಂಚಿನ ಒಂಜಿ ಚಾನ್ಸ್ ಇದೆ ತಿಕ್ಕೊಂಡು ರಪ್ಪ ಒಂಜಿ 1 ಡೇ CM ಅದು ಬಿಡಿಯಾರ. ಸೊ CM ಆದಿತ್ತೆ ಕಾಂಡ ಪಿದಡಿಯರ್ ಪೋದು ಬೊಕ್ಕೆ ಬರದೆ ತೊಂದರೆ CM ಒಂದು ಪಂಡರೆ ಸೈನ್ ಪುರ ಪಾಡಿಯರ್ ಪೂರ ಅದನ್ನು ಮನ್ಪನ ಜನ ಫಸ್ಟ್ ಬೆಲ್ಲ ದಾತ. Why me always serious questions? ಅವಳ ಸೀರಿಯಸ್ ಒಂದಲ್ಲ ಸೀರಿಯಸ್ ಫಸ್ಟ್ ಸೆಲ್ಫಿಗೆ ಪ್ಲೇ ಏರ್ ನೋಟಿ ಫಸ್ಟ್ ಡೇ ಪೂರ ಆದಾಂಡ ದೇವರೇ ಸೆಲ್ಫಿ ಪೂರ ಆದಾಂಡ ಯಾನ್ ಒಂದು ಬೇತೆ ಕಂಟ್ರಿ ವಿಸಿಟ್ ಮಾಡ್ಪ ಕೊರಿಯಾ ದಿನಕ್ಕೂ ಒಂಜಿ ದಿನ ತಿಕ್ಕಿನಿ ಮೊಲೆಗೆ ಹೈಟ್ ಇದೇ ದೇಶಗ ಪೋಣ ಬುಲ್ವ BTS ಆಗಲಿ ಮೊತ್ತಿಕ್ಕದ ವರ್ಷ ಪೂರ ಅವಸ್ಥೆ ತುಲೆ ದೇಶದ ಭವಿಷ್ಯ ನಮ್ಮ. ಓಕೆ. ಸೊ ಕುಡಂಜಿ ಸೀಕ್ವೆನ್ಸ್ ರಡ್ ಜನಕ್ಲೆ ತಿಂಗ್ ಮಂದಿಲ್ಲ ಗೊತ್ತನ ಈಗಲೂ ಬ್ಯಾಂಕ್ ಹೋಗ್ತಾರೆ. ಓಕೆ ಬ್ಯಾಂಕ್ ಹೋಗ್ತಾರೆ ರಡ್ ಜನ ಬ್ಯಾಂಕ್ ಹೋಗ್ತಾರೆ. ಸಡನ್ ಅದು ಬ್ಯಾಂಕ್ ರಾಬರಿ ಅವನೊಂದು ಗನ್ ಬರ್ತದೆ ಪ್ರತಿಯೊಂದು ಗನ್ ಪ್ರತಿದ್ದು ಪೂರ ಉಲಾಯ ಪೊಗ್ಗುದೇರು ದಡಬಡ ದರ್ತೊಂದು ಬ್ಯಾಂಕ್ ರಾಬರಿ ವಾಟ್ ಯು ವಿಲ್ ಡು ಶೂಟ್ ಮಾಡ್ತೀರಾ ಶೂಟ್ ಅಂತದ್ದು ಜೀರಿ ಶೂಟಿಂಗ್ ಬ್ಯಾಂಕ್ ರಾಬರಿಗೆ ಬೈದಿರು ಅಫ್ಕೋರ್ಸ್ ಸೂತರದ ಸಿನಿಮಾ ಬರ ಬ್ಯಾಂಕ್ ರಾಬರಿಗೆ ಬೈದಿರು ಇರುಲ್ಲರು ಬಟ್ ಒಟ್ಟಿಗಿಜ್ಜರು. ಸೊ ಇನ್ನ ಸೀಕ್ವೆನ್ಸ್ ಇರುಲ್ಲರು ಇನ್ನ ಸೀಕ್ವೆನ್ಸ್ ಇರುಲ್ಲರು. ಫಸ್ಟ್ ಐ ವಿಲ್ ಆಸ್ಕ್ ಯು ಬೋತ್ ಥಿಂಕ್ ಮನ್ಪೊಲಿ ವಾಟ್ ಯು ವಾಂಟ್ ಟು ಥಿಂಕ್. ಅಂಚಿನ ಹೌದು ದಾದ ಗೊತ್ತುಂಡೆ ಇರಿತ್ತ ಪನ್ಪರ್ ಅಲ್ಪ ದಾದ ಹಾರ್ಟ್ ಅಟ್ಯಾಕ್ ಆಪುಂಡ ದಾದ ಆಪುಂಡ ಪಂದ ಸೆಕೆಂಡ್ರಿ ಇತ್ತೆ ಒಂಜಿ ನಾರ್ಮಲ್ ಅಂತ ಪನ್ಲೆ ದಾದ ಮನ್ಪರ್ ಇருந்து ಯಾನ್ ಮನಿ ಪನ್ನ ಕುಲುಂಬೆ ದಾದ ಇರ್ನ ಕಾಸುಲ ಪೋಂದುಂಡಿ ತೆತ್ತೊಂದುಲ ಇರ್ ಕಾಸು ಇಂಚ ಕಟ್ಟದಿನಿ ಬಂಗ ಬತ್ತದೇ ದಿನ ಕಾಸು ಇರ್ ಕಟ್ಟದ ಇಂಚ ಯಾನ್ ಪನ್ಪೇಡೆ ನ ಕಾಸು ಮುಟ್ಟೊಚ್ಚು ಬಕ್ಕದ ಏನಲ್ಲ ಅಂದಂದು ಪಂಡ ಆತು ಪೂರ ಬಿಟ್ಟು ಪಾಪ ಬೋಲ ನಿಂಚ ಕೊಡ್ದು ಗಣಪತೊಂದು ಇಂಬಲೊರ್ತಿ ಇರ್ದಾದ ಅನ್ಪರ್ ಯಾನಕ್ಲೋಟಿಗೆ ಸೇರುವೆ ಎನ್ನ ಬೆಟರ್ ಇತ್ತನ ಯಾ ಪನ್ಪಂದ ಎನ್ನ ಕಾಸು ಒಂಜಿ ಬುಡು ಬೇತಕ್ಲ ಕಣ್ಲೆ ಮಲ್ಲಿಚಿ ಯಾನಿಕ್ಲೋಟಿಗೆ ಸೇರಿ ನಿಕ್ಲಿಗೆ ಹೆಲ್ಪ್ ಮನ್ಪೇರ್ ಲೋಡಿಂಗ್ ಅನ್ಲೋಡಿಂಗ್ ಅಂಚ ಪುರ ಒತ್ತೋನೇ ಇರ ಅಂಚ ಬತ್ತಿನಕ್ಲು ಪುರ ಒತ್ತೋನೇ ಇರ ಅಂಚ ಪಂದಿತ್ತೆ ಯಾನ್ ಬ್ಯಾಂಕ್ ಪೋಪಲ್ ಪರ ಸೊ ರಾಬರಿ ನೆನಪುದಿಲೆ ಜನಕ್ಲು ನೆನಪುದಿಲೆ ಒಂದೊಂದು ಫೇಸ್ ಕಟ್ಟನ್ ಸರಿ ನೆನಪುದಿಲೆ ಬ್ಯಾಂಕ್ ಮಿನಿ ಬತ್ತನಂದಾಂಡ ತುಲೆ ಲಕ್ಕರ ರೆಡಿ ಉಂಡು ಇಟ್ಸ್ ಓಕೆ ಇತ್ತೆ ಆಲ್ರೆಡಿ ಮೂವೀಸ್ ಪುರ ನಮ್ಮ ಮಸ್ತ್ ತುದುಪ್ಪು ಎಕಡೆ ರೆಡಿಕೆ ನೀರ್ನ ಡ್ರೀಮ್ ನಮ್ಮ ತೂತಿನ ಮೂವಿ ಓಣ್ಣ ಜೊತೆ ಮೂವಿ ತುದುಪುನ ಛ ಈ ಮೂವಿ ಈ ರೋಲ್ ಯಾನ್ ಮಂತದಲ್ಲಿ ಇಂದ ಪನ್ಪಿನಂಚಿನ ರೋಲು ಆಪ್ತ ಮಿತ್ರ ಸೌಂದರ್ಯ ಅನ್ನೋದು ಮಾಗವಲ್ಯ ದಾದ ಎಂಕ ಒಂಜಿ ಈ ರೋಲ್ ಎಂಕ್ ತಿಗದನ ಶೋಕ್ ಮಂತದವರ ಇರವ ತಿಗದನ ಕನ್ನದು ನಗುತ್ತಾ ಪಂಡಿರ ಮಂತದವರ ಅವ ಒಂಜಿ ಡೈಲಾಗ್ ಪನ್ಲೆ ಅಲ್ಲ ಗೆಜ್ಜೆ ದೋಷಪಾದ ಪನ್ಪಿನ ಈಗ ಜಂತುತನ ಬರ್ಚಿ ಈ ಔಟ್ಫಿಟ್ ಸೂಟ್ ಆಪ್ ಜಾನಿ ಪೋರ್ ಅಲ್ಲ ಇಟ್ ನಾರ್ಮಲ್ ಸೀರೆ ಪಾಡ್ದೆ ನಾರ್ಮಲ್ ಅದು ಗೆಜ್ಜೆ ದೋಷಪಾರ ಓಪಿನ ಬರ್ಚಿತ್ತು ಒಂಜಿ ಡೈಲಾಗ್ ಪನ್ಲೆ ದಾದ ಏಕೈತೆ ಡೈಲಾಗ್ ಬರ್ಪುಜಿ ಪನ್ಲೆ ಅಲ್ಲಿ ಪನ್ಪಲ್ಲತ್ತೆ ಗೆಜ್ಜೆ ಇದೆ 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 ಪನ್ಪಲ್ಲದ ಇರ್ನಾತು ರಾಪು ಜಂಕ್ ವಕ ಊಟ ಒಂಚೂರು ರೋಲ ಓವರ್ ಆಕ್ಟಿಂಗ್ ಮಲ್ತೋಲ್ ಬಂದು ಇರೆಗೆ ಇದೆಂದಕ್ಕೇನು ಅರ ಥಿಂಕ್ ಇಂಡಿಯನ್ ಮೂವೀಸ್ ಆದ್ಮೇಲೆ ಓಲ ಗೊತ್ತು ಜ ಮೂವಿ ಇಂಡಿಯನ್ ಮೂವೀಸ್ ಓಲ ತೂತು ಜರ ತೂತೆ ಬಟ್ ಅಂಚಿನ ಇನ್ಸ್ಪೈರಿಂಗ್ ರೋಲ್ ಓಲಜ್ಜ
ಓಕೆ ಯಾರು ಫುಲ್ ಕೊರಿಯರ್ ಲ್ಯಾಂಗ್ವೇಜ್ ಇದ್ದಾರೆ ಇಜ್ಜಿ ಅಂಚದಾಲಿಜ್ಜಿ ಇಂಡಿಯಲ್ನ ತೂಪೆ ನಮ್ಮ ತುಳುಡೆ ಮಂತೊಂದಿಜ್ಜನ ಸೊ ನಿಕ್ಲಿತ ಕುಲ್ದಿನಲ್ಪನೆ ಅನ್ ನಿಕ್ಲಿಗೆ ಒಂದು ಸಿಚುವೇಶನ್ ಯು ಹ್ಯಾವ್ ಟು ಆಕ್ಟ್ ಓಕೆ ತುಲೆ ನಿಕ್ಲಿಗೆ ಜನಕ್ಲಿಗೆ ದಯಮಂತ ಯಾನು ದಾಯ ಬಂದು ಪಿನ್ವಂಡ ಯಾನಂಜೆ ಆಕ್ಟಿಂಗ್ ಭಗವತ್ತು ನಿಕ್ಲಿಗೆ ತಗೋತಾಗ್ತದೆ ಇಕ್ಲಿತ ನಿಕ್ಲಿ ಎದುರು ರಿಮೆಂಬರ್ ಲಾಸ್ಟ್ ನಮ್ಮ ಒಂಜಿ ಲೈವ್ ಇತ್ತುಂಡು ಆನಿ he was like praising us ಏತು ಪುಗರೋದಿತ್ತೆ ಆಕ್ಟರ್ ನಕುಲೆ ಅವನಿಕ್ಲಿನ್ ತೂನ ಗೊತ್ತಾಪಣತೆ ಬಟ್ ಆಕ್ಟಿಂಗ್ ದೆಪ್ಪಾರೆ ಐದು ಬೊಕ್ಕ ದೆಪ್ಪೈ ಬಕಾಕ್ಲ ಎಡ್ಡೆ ಆಕ್ಟರ್ ಹಾಕ್ಲ ಐನಿ ಐದು ದುಂಬು ತೂಲಿತ್ತೆ ನಿಕ್ಲಿನ್ ಸಿಚುವೇಶನ್ ತುಲೆ ಇತ್ತೊಂದು ಸಿಚುವೇಶನ್ ಯು ಆರ್ ಅ ಹೀರೋ ಶಿ ಇಸ್ ಅ ಹೀರೋಯಿನ್ ಓಕೆ ಇತ್ತೊಂದು ಬಸ್ ಸ್ಟ್ಯಾಂಡ್ ಸೀಕ್ವೆನ್ಸ್ ಸೊ ನಿಕ್ಲು ನರ್ತಂ ಪೋಪಿನ ಬುರ್ದಾಲ ಬಚ್ಚು ಬಸ್ ಸ್ಟ್ಯಾಂಡ್ ರೆಡಿ ಇಜ್ಜಿ ಒಂಜಿ ಬಸ್ ಟುಲ್ಲರ್ ಇತ್ತೆ ಇಂತು ಕುಲುಂದರತ ನಿಕ್ಲು ಒಂಜಿ ಬಸ್ ಟುಲ್ಲರ್ ಸೊ ಬಸ್ ಆಲ್ರೆಡಿ ಕುಲ್ದರ್ ಈ ಐದು ಬೊಕ್ಕ ಬರ್ತದೆ ಕುಲ್ಲಿ ಸೊ ಈ ಒಂಚೂರು ಆಟಿಟ್ಯೂಡ್ ಒಂಚು ಬಿಲ್ಡ್ ಅಪ್ ದ ಜನ ಬಟ್ ಯು ಸ್ಟಿಲ್ ಲವ್ ಹರ್ ಇದು ಮಸ್ತ್ ಇನ್ನೋಸೆಂಟ್ ಇತ್ತ ನೆನಪು ಇನ್ನೋಸೆಂಟ್ ಗರ್ಲ್ ಒಂತ ಜೋರ್ದು ಜಾನ ಅಲ್ಲ ಲವ್ ಮಾಡ್ತಂದಿಲ್ಲ ಸೊ ಇದೊಂಚ ಲೈಕ್ ಪ್ರಪೋಸ್ ಮಾಡ್ಕೊಂಡು ಸ್ಟೈಲ್ ಫಸ್ಟ್ ಬಸ್ ಇಟ್ಟು ಬಂದುಲ್ಲ ಇರುತ್ತೆ ನಿಕ್ಲೊಂಚಿ ಬಸ್ ಇಟ್ಟು ಬಂದುಲ್ಲ ಓಕೆ ರೋಲಿಂಗ್ ಕ್ಯಾಮ್ರಾ ಆಕ್ಷನ್ ಡೈಲಾಗ್ಸ್ ಬರದಲ್ಲ ಪಂಡಿಜ್ ನಿಕ್ಲಿಂಗ ಸ್ಕ್ರಿಪ್ಟ್ ಗೊರಚ್ಚ ಇಜ್ಜಿ ಡೈಲಾಗ್ ನಿಕುಲೆ ಒಂಜಿ ಏನು ಬರಿಚು ಫುಲ್ದೇರು ಲೈಕ್ ವಿ ನೋ ಈಚ್ ಅದರ್ ನೋ ವಿ ಡೋಂಟ್ ನೋ ಆಲಂಜಿ ಸೈಲೆಂಟ್ ಪೊಣ್ಣು ಆಲ್ರೆಡಿ ತೂತ ಪಿರೋಡ್ ಪುರ ತೂದಾತನ ಇತ್ತ ಬತ್ತದ ಕುಲ್ದಿನಿ ಒಂಜು ರೌಡಿಲ ಐ ಆಮ್ ಅ ರೌಡಿ ರೌಡಿಲ ಕೊಂಚ ಆಟಿಟ್ಯೂಡ್ ದ ಜನ ಲವ್ ಅಲ್ಲಿಗಿತ್ತ ಪ್ರಪೋಸ್ ಮಾಡ್ಬೋದು ಮೋನಿಕ ತಿಲ್ಕರ್ಪು ಹಾ ಹೇ ಅವೇನ ಚಾರ್ ಪುರ ಪಂದ ಒಂದು ಪುರ ಮೂರು ಬಸ್ ತಿರ್ತಿ ಅರ್ಥ ಬಸ್ ಕಾಲಿ ಇಂಚ ಬಂದ ಮಾತ್ರ ಕೈದಲ್ ಅಲ್ಪನೆ ಕುಲಂ ಪಾತಿರ ಅಂತ ಗ್ಯಾಪ್ ಉಂಟು ಕ್ಯಾಮ್ರಾ ರೋಲಿಂಗ್ ಆಕ್ಷನ್ ಫಸ್ಟ್ ಗೆ ಪೆಟ್ಟು ಬಿಡ್ತಾನೆ ರೌಡಿ ಅಂಚು ಇನ್ನೋಸೆಂಟ್ ಗರ್ಲ್ ಏರ್ತುಪೇರಿ ಕುಡ್ಲಮ್ಮ ಒಂದು ಟೀ ಬ್ರೇಕ್ ಗೆತ್ತು ಮಗಲ ಒಂದು ಏಕಿಲ್ಲ ರೆಡಿ ಜನತ ಬಸ್ ಮೇತೆ ಏರ್ಲಿಜ್ಜನಿ ಡ್ರೈವರ್ ಎದುರು ಪಿರೋತು ನಾಯಿ ಓಕೆ ಪಿರೋತು ಪುಜೆ ಡ್ರೈವರ್ ಈ ಡೈರೆಕ್ಟ್ ಲಿಂಕ್ಚನ್ ಆಪನಿ ಡೈರೆಕ್ಟರ್ ಅನ್ಸಪನಂಗೆ ನಿಂಚಪತ್ತು ಸಿಂಪಲ್ ಲೆಟ್ಸ್ ಡು ಹಾಯ್ ಬ್ಯೂಟಿಫುಲ್ ಹೌ ಆರ್ ಯು ನ ಮೋನೆ ತೂಲತ್ತ ತಾತ ಮನ್ಪುನಿ ಎಂದೇನ ಮತ್ತೆ ನೀ ಡ್ರೈವರ್ ಗೆ ಅಂತ ಪಿರೋದಿದ್ರು ಗುಂಡಿ ಊರ್ನು ಬಸ್ ಬೇಬಿ ಲಿಸನ್ ನಾ ಎಂಕ್ ಮಮ್ಮಿ ಪಂತೇರ್ ಸ್ಟ್ರೇಂಜರ್ಸ್ ಡ ಪ್ರಪಾತ್ರೆ ಬಾತಿ ಪಂತ ಯಾನ್ ಒಲ್ಪದ ಸ್ಟ್ರೇಂಜರ್ ಯಾನ್ ಇತ್ತೆ ತುಲ ಇಕ್ಕಿತ್ತನ ಗುರ್ತಿಜ್ಜ ಪಿರೌಡ್ ಸೀಟ್ ಉಂಡತೆ ಪೋದ ಅವಲ್ಕುಲ್ಲೆ ಪಿರೌಡ್ ಸೀಟ್ ಫುಲ್ ಜನ ಇತ್ತೆ ಜನ ಇಜ್ಜಿಂದ ಪಂಟಾರ ಮಾರೆ ಆ ತೂಪು ಜಲ್ಲಿ ಇರಿಗದಾಗಿ ಕುಲ್ಲೆ ಮನ್ಪನ್ನೆ ಬೇಬಿ ಇತ್ತೆ ತುಲ ನಿಕ್ ನನ್ನ ನೆಕ್ಸ್ಟ್ ಟೈಮ್ ಬರ್ನಾಗೆ ನಮ್ಮನೆ ಗುರ್ತಿ ಪೂಜಾ ಇತ್ತ ಸಡನ್ ಅದು ಪುಂಡು ಜೋರಾತಿ ನಿಗೆ ಸಡನ್ ಚೇಂಜ್ ಆವುಡು ಏನಬೆ ಸಬಾಸ್ ಏನ ಐತೆ ಆನ್ ಪಾಪ ಎಕಾಡಿಂಚ ತೂ ಒಂದಿಲ್ಲೆ ಬೇಬಿ ಶೋನ ಮೋನು ಪ್ರ ಬಾರಿ ಅವನು ಅಂಚತ್ತಕ್ಕ ಮಗ ಇತ್ತ ಪುಂಡು ಸೈಲೆಂಟ್ ಆನ್ ಜೋರು ಬೇಬ್ಸ್ ದೇನ ಜೋರು ಬೇಬ್ಸ್ ರೊಮ್ಯಾಂಟಿಕ್ ಆದ ಜೋರ ಆಳಿತ ಜೋರ ಆಯ್ತಲ್ಲ ಯಾನ್ ಜೋರಾ ಅಪರಿಚಿತ ಇತ್ತ ಜೋರು ಜೋರ ಐನಿ ರೇ ಲವ್ ಮನ್ಪನಿಜ್ಜನ ಇತ್ತ ಪುಂಡು ಜೋರು ಆನ್ ಪಾಪ ಮಲ್ಪುಜ್ಯಾ ದಾದಲ್ಪ ಅಂಚ ಏನ ಮಲ್ಪ ಯಾನ್ ಅಂಚ ಅಕ್ಕ ಬಂದವಕ ಕುಡೆ ಎಂಚ ಪ್ರಪೋಸ್ ಮನ್ಪುನು ಮರಿ ಎಂಚ ಅಕ್ಕ ಜೋರ್ ಬಂಡಾರ ಜೋರ್ ಬಂದ್ಬಿಟ್ಟು ಒಂಜಿ ಅಕ್ಕ ಒಂದು ಬಂದ್ಪಿನ ಮಾರೆ ಒಂಜಿ ಅಪ್ಪಂಡು ಪ್ರಪೋಸ್ ಮನ್ಪುರ ಬತ್ತಿನಕ್ಲು ಒಂಜಿ ಜೋರ್ ಬಂದ್ಬಿಟ್ಟು ಅಕ್ಕ ಅದು ಬಂದ್ಪಿನ ಅಂಚನ ಆಪನಿ ಆಪನ ಅಂಚನೆ ಇಜ್ಜಿ ಅಕ್ಕ ಅದು ಬಂದಿದ್ರೆ ಇಟ್ಸ್ ಓಕೆ ನೆರಚಿ ಐದಕ್ಕ ಒಂಜಿ ಬೇತಲಕ ಬಂದಲತೆ ಐಕ್ಕೇಡ ಬನ್ನಿ ಸ್ಕ್ರಿಪ್ಟ್ ಕೊರ್ಲೆ ಎಂದು ಈ ಸ್ಕ್ರಿಪ್ಟೆಡ್ ಅಂದು ಪೂರ ಪನ್ಪರ ಆಪುಜಪ್ಪ ಸ್ಕ್ರಿಪ್ಟೆಡ್ ಅಂದು ಪೂರ ಮನ್ಪರ ಯಾನ್ ಏತೋ ಸಿನಿಮಾ ಸ್ಕ್ರಿಪ್ಟೆಡ್ ಜನ ಮಂತದಿಂಗೆ ಅನ್ಪುರ ಅರ್ನಲಕ ಟ್ಯಾಲೆಂಟ್ ನಮಕಿದ್ದೆ ಪೊಕ್ಕಡಿ ಪುಗರ್ನಿ ಅರಿನಾರಿ ಏನ್ ಸಲ ನೆರಡು ತಿಂತಾರೆ ಏರೇ ಗೊತ್ತು ಓಂ ಪ್ರಕಾಶ್ ಸರ್ ಹಿಡಿದು ಏಜ್ ಓಂ ಪ್ರಕಾಶ್ ನೋಡ ಬಾಯ್ಡ ಮಸ್ತ್ ನೆರಡು ಹಾ ಓಕೆ ಸೊ ಇಟ್ ವಾಸ್ ಗುಡ್ ವಾಟ್ ನಿಖಿಲ್ ಮಂತಿನ ಹಲೋ ಯಾನ್ ನೋಡು ಆಸ್ಕಿಂಗ್ ಇಟ್ ವಾಸ್ ಗುಡ್ ಅಂಚ ಕ್ವೆಶ್ಚನ್ ಮಾರ್ಕ್ It was actually okay because we didn't show Next, irna next actually dagothune inka molittekla talent toochpanda we will ಅನ್ನೋ ಎಕಡೆ ಪಂಡ್ರ ತಿರ್ಜಪ್ಪರ ಆಪುಜಿ ಪ್ರಾಬ್ಲಮ್ ಒಂದು ಇರ್ನ ನೆಕ್ಸ್ಟ್ ಪ್ರಾಜೆಕ್ಟ್ ಇಲ್ಲ ಎಂಕ್ಲೆತೆ ಅಂತಂದ ಎಂದೆ ಅತ್ತ ಎಂದೆ ತೀರ್ ನೆಕ್ಸ್ಟ್ ಪ್ರಾಜೆಕ್ಟ್ ಇಲ್ಲ ಎಂಕ್ಲೆತೆ ಇತ್ತೀರ್ ಓಕೆ ಪನ್ಪರ್ ತೂ ಪಾಪಗ ಅನ್ಸುತ್ತೆ ಎಂದೆ ಪಂದ್ ಒಂದು ವರ್ಷ ಅವನ್ ಬರ್ತಾನ ಓ ಹಲೋ ಎಂಕುಲು ಪಂಡ ಒಂಜಿ ಲಾಕ್ಡೌನ್ ಹಿಡಿದು ಕುಡೊಂಜಿ ಲಾಕ್ಡೌನ್ ಒಂಜಿ ಲಾಕ್ಡೌನ್ ಕುಡೊಂಜಿ ಲಾಕ್ಡೌನ್ ಬಿಡೊಂದಿಲ್ಲ ಒಂಜಿ ಲಾಕ್ಡೌನ್ ಆಯ್ಬ ಕುಡೊಂಜಿ ಲಾಕ್ಡೌನ್ ಮಾತ್ರ ಈ ಜನ ಕೈಗೆ ತಿಕ್ಕು ಹಲೋ ಎಂಕುಲು ಮಾತ್ರ ಎಂಕುಲು ಮಾತ್ರ ಅತ್ತೆ ಪೂರೆರ್ಲ ಆತೆ
ಓಕೆನಾ ಯಾನ್ ಓಕೆ ಯಾನ್ ಡ್ರಾಮಾಡ್ ಬಿಸಿ ಆದಿತ್ತೆ ಕೆಲವರಿಬ್ರು ಫೋನ್ ಬಂತು ಬರ ಎಂಕ್ಲು ಕಾಲೇಜ್ ಡಬ್ಬಿಂಗ್ ಬರ್ತದೆ ಡಬ್ಬಿಂಗ್ ಬಂತು ಬೋಲೆಮ್ಮ ನಿಜ ಅಯ್ಯೋ ಎಂಕ್ ಇಂಟರ್ನಲ್ಸ್ ಎಂಕ್ ಅವಲುಂಡು ಎಂಕ್ ಒಂದುಂಡು ಎಂಕೇನ ಎನ್ಕೆ NSS ಕ್ಯಾಂಪ್ NCC ಕ್ಯಾಂಪ್ ಒಂದು ಪೋಯ್ ಕೆಲವೇ ರತ್ತು ಯಾನು ಕಾಲೇಜ್ ಐ ಲವ್ ಮೈ ಕಾಲೇಜ್ ಅಲ್ಲಂಜಿ ಡಬ್ಬಿಂಗ್ ಬಲ ಬಂದು ಪೂರ ಬಣ್ಣ ಬರೋಂದಿತ್ತಲ್ವ ಬೈದಿನೇಚ್ ಬೈದಾರು I was very punctual, you know. Yes. Every time bus stand ಬತ್ತು ಕಾಪುನಿ ಯಾನ್ ಬೇರೆ ಏಪಲ ಲೇಟ್ ಏಪಲ ಆಯನ ಕೈಡ್ ನಡೆ ತಿನ್ಪೇರು ಪನ್ನ ಟೈಮ್ಗೆ ಬರ್ಪುಜೇರಿ ಯಾನ್ ದಾದ ಮನ್ ಪೊಡು ಪನ್ಲೆ ಪಾಪುಂಚಿ ಬಾಲ್ಲ ಬತ್ತು ಕಾತೊಂದುಲ್ಲ ಕುಟ್ಲಾಡು ಬಲೆ ತಾಲ ಬಾತಿರ ಇಟ್ಸ್ ಓಕೆ ಅಮ್ಮ ಧನ್ಯವಾದಗಳು ಥ್ಯಾಂಕ್ ಯು ಸೋ ಮಚ್ ದಾದ ಗೊತ್ತನೆ ಓಕೆ ಸೊ ವಿ ಆರ್ ಎಂಜಾಯಿಂಗ್ ಐ ಥಿಂಕ್ ಸೊ ಈ ಸೆಷನ್ ನಿಕ್ಲಿಗೆ ಇಷ್ಟ ಅನ್ನೋದು ಯಾಪ ನಮ್ಮ ಪ್ರತಿ ಟೈಮ್ ಇಡ್ಲ ಮೂವಿದ ಬಗ್ಗೆನೇ ಪಾತಿರೊಂದು ಪುನರ್ದಿಂದ ಒಂಚೂರು ಗಮ್ಮತ್ ಸೊ ಯಾನ್ ಹಿತ್ನಟ ನಿಕ್ಲೆ ಮಸ್ತ್ ಕ್ವಶನ್ಸ್ ಕೇಂದ್ರ ನಿಕ್ಲೆ ಇದಾದ ನಾನು ಒಂಚೂರು ಟೈಮ್ ಉಪ್ಪು ನಾನು ನಿಕ್ಲೆ ಇದಾದ ಕ್ವಶನ್ಸ್ ಕೇಂದ್ರ ಕೇನೋಲಿ ಯಾಪಂಡ 5 ಬೊಕ್ಕ ಚಾ ದುಕೆಂದುಲಿ ಓಕೆಂದುಲಿಂದ ಇರಬಲ್ಲಿ ಎನಿ ಜೋಕ್ಸ್ ಅಪಾರ್ಟ್ ಇರೆಗ್ ಲೈಕ್ ಟು ವೆನ್ ಮೀತ ಸೆಟ್ ದ ಬುಡ್ಲೆ ಲೈಕ್ ಇರ್ ಫಸ್ಟ್ ಎಂಕಲೇನ ಈ ಮೂವಿಗೆ ತೊನ್ನಾಗ ಇರೆಗ್ ದಾದ ಎಕ್ಸ್ಪೆಕ್ಟೇಷನ್ಸ್ ಇತ್ತಂಡು ಅವು ಲೆವೆಲ್ಗೆ ರೀಚ್ ಆಯನ ಎಸ್ಪೆಷಲಿ ಯಾನ್ ಆಫ್ ಕೋರ್ಸ್ ದ ವಿಷಯದಾದ ಪಂಡ ಇವನ್ ನಮ್ಮ ಪನ್ಪಿರದೆ ಈ ಮೂವಿ ಪನ್ಪಿನ ಒಂಜಿ ಮಲ್ಲ ಕಡಲ್ ಓಕೆ ಸೊ ಈ ಕಡಲಡು ಯಾನ್ ಸ್ವಿಮ್ ಅನ್ಪರೆ ಕಲ್ತಿತ್ತು ಐ ನೋ ಹೌ ಟು ಸ್ವಿಮ್ ಬಟ್ ಎಂಗೆ ಏತು ದೂರ ಸ್ವಿಮ್ ಅನ್ಪರೆ ನಂದು ಗೊತ್ತುಚ್ಚು ಎಂಗೆ ಸ್ವಿಮ್ ಅನ್ಪರೆ ಗೊತ್ತು ನಾತ್ ಸೊ ಫಸ್ಟ್ ಟೈಮ್ ಯಾನ್ ದಾದ ಮಂತದೆ ಪಂಡ ಒಂಜಿ ಬೋಟ್ ಸೆಟ್ ಮಂತದು ಆ ಬೋಟ್ದ ಕ್ಯಾಪ್ಟನ್ಶಿಪ್ ಒಂದಿತ್ತು ಒಂದು 4-5 ಜನ ಎಡೆಡ್ ಎಂಕ ಪಂಡ ಆ ಸ್ಪೋರ್ಡ್ ಉಂದಂಡ ಏನೋ ಬೋಟ್ ನೂಕ್ನಾಯ್ ಬೋಡು ಮೋಟರ್ ಮ್ಯಾನ್ ಬೋಡು ಮೀನು ಪತ್ತುನಾಯಲ ಬೋಡು ಫುಡ್ ಮನ್ಪುನಾಯಲ ಬೋಡು ಅಕ್ಲು ಪೂರ ಒಟ್ಟಿಗೆ ಎತ್ತನ ಒಂದು ಸಾಧಾರಣ ದೂರ ಪೋಲಿ ಇಜನ ನಡುಟನಾಗ ಒಂಜ ಮೋಟ್ರ್ ಅಲಾಂಡಲ ನಮ್ಮ ಪಿರ ಬರೋಡು ಹಾಕೊಂಡು ಇಜ್ಜಿಂಡ ಬೋಟು ಪಂಡ ಅವೇನು ಮನ್ಪುನ ಇಜ್ಜಿಂಡಲ್ಲ ಪಿರ ಬರೋಡು ಇಜ್ಜಿಂಡ ಫುಡ್ ಮನ್ಪುನ ಇಜ್ಜಿಂಡಲ್ಲ ಪಿರ ಬರೋಡು ಪ್ರತಿಯೊರು ಏಕ್ಲ ಒಂಜಿ ಪಿರ ಬರೋಡು ಸೊ ಆ ಒಂಜಿ ಟೀಮನ್ನು ಹೊಸತ್ತ ಒಂಜಿ ಸೆಟ್ ಮನ್ಪರೆ ಟ್ರೈ ಮಾಡ್ತೀನಿ ಬಟ್ ಯಾನ್ ಎಂಚ ಪಂಡ ಹಿಂಗೆ ಗೊತ್ತು ಜಾನ್ ಏತು ದೂರ ಫಸ್ಟ್ ಎತ್ತದೆ ಬಂದು ಇಫ್ ಜನಕುಲು ಯಾನೊಂದು ಸಾಧಾರಣ ದೂರ ಎತ್ತದೆ ಬಂದ ಕೊಂಚ ಇಂಕ ಕೊರಿಯರ್ ಅಂದಂಡ ದೆನ್ ಐ ಕ್ಯಾನ್ ಜಡ್ಜ್ ಓಕೆ ಯಾನ್ 19 ದಿನ ಟೀಮ್ ಇಟ್ಸ್ ಅ ಸ್ಟ್ರಾಂಗೆಸ್ಟ್ ಟೀಮ್ ಅಂತ ಅಂಟಿಲ್ ದ್ಯಾಟ್ ಇತ್ತ ಜನಕುಲು ಅವೆನ್ ತೂದು ಇಂದ ಎಡ್ಡೆಜ್ಜಿ ಜನಕುಲು ಜಾಸ್ತಿ ಜನ ತೂಪಿನ ಬೊಡ್ಚಿ ಅವು ರೀಚ್ ಆದ ಬೊಕ್ಕ ಹಿಟ್ಟಪಿನ ಬೇತತಿಂಗ್ ತೂಪಿನ 10 ಜನ ತೂಯಿನ ಕುಲ್ಲ ಎಡ್ಡ ಕಮೆಂಟ್ಸ್ ಕೊರಿಯರಡ ಐತೆ ಹಿಂಗೆ ಟ್ರೈಲರ್ ಪನ್ಪಿನ್ ಟ್ರೈಲರ್ ಇಟ್ ಓಕೆ ಜಾಸ್ತಿ ರೀಚ್ ಆಯ್ರ ಆತಜಿ ದಾಯ ರೀಚ್ ಮನ್ಪರ ನಮ್ಮ ಆತಜಿ ಗೊತ್ತು ವಿ ಪ್ರಮೋಟೆಡ್ ಲಾಟ್ ಬಟ್ ಓಕೆ ಪ್ರಮೋಷನ್ ಆತಜಿ ಬಟ್ ತೂತಿನ ಆತ ಜಂತಲ ತಿರ್ತು ಕಮೆಂಟ್ಸ್ ದಾದೊಂಡು ಪಂಡ ಇಟ್ಸ್ ಸಮಥಿಂಗ್ ಗುಡ್ ವಿ ಆರ್ ಹ್ಯಾಪಿ ದಾದನೊಂಜಿ ಮಂತದ ಪನ್ಪಿನ ವಿಷಯ ವಿ ಆರ್ ಹ್ಯಾಪಿ ಸೊ ವಿ ಆರ್ ಥಿಂಕಿಂಗ್ ಲೈಕ್ ಇತ್ತೆ ಆ ಬೋಟ್ ಡಿಕ್ಲೆ ಪಾಡ ಪೋನಕ ಜನಕ್ಕಳು ಮೇನು ಪಂಡಿರಂದಣ್ಣ ಓ ಪಿಕ್ಚರ್ ಎಡ್ಡುಂಡು ಮಾರ ನಿಕುಲ ತೂಲೆ ಯಾನೊಂದು ಪಿಕ್ಚರ್ ತೂದಿತ್ತು ಮಾರ ತೂಯ ಎಡ್ಡುಂಡು ಬಟ್ ಓಕೆ ಟೆಕ್ನಿಕಲ್ ಫಾಲ್ಟ್ ದಾದನೊಂಜಿ ಕೆಲವು ಪ್ರೊಪ್ಪು ಉಪ್ಪಂದಲ ಕುಲ್ಲು ಜನಕ್ಲಿಗೆ ಇಷ್ಟ ಒಂದೇ ಕುಲ್ಲು ಅಕ್ಕಲು ಮೀನು ಅಂಚ ಪಂಡಿರಂದಂಡ ಇಷ್ಟ ಆಪುಣಂದು ಪಂಡಿರಂದಂಡ ಅಪ್ಪ ಗ್ಯಾಂಪನಲ್ಲಿ ಓಕೆ ಯಾನ್ 19 ಅಂಚಿನ ಬೋಟ್ ಟೀಮ್ ಇಟ್ಸ್ ಸ್ಟ್ರಾಂಗೆಸ್ಟ್ ಟೀಮ್ ನೆಕ್ಸ್ಟ್ ಯಾನ್ ಅಕ್ಲಿಂದ ಇದು ಮನ್ಪೋಲಿನ್ ಇಫ್ ಇಂಕ ಇಟ್ಟು ದಾದಂಡಲ್ಲ ಫಾಲ್ಟ್ಸ್ ಬರ್ತದಂತಂಡ ಅಪ್ಪ ಯಾನ್ ಎಂಚ ಪನ್ಪಿನಿ ವಿ ಕಾಂಡತೆ ಇತ್ತ ಎಲ್ಲ ಪನ್ಪಿನಿ ಎಲ್ಲ ಮೂವಿ ಅಟ್ರ್ ಫ್ಲಾಪ್ ಆತನದೇನಿಲ್ಲ ನಾರ್ಮಲ್ ಥಿಂಗ್ ಮನ್ಪನ್ ಅಟ್ರ್ ಫ್ಲಾಪ್ ಐ ಕಾಂಟ್ ಜಸ್ಟಿಫೈ ದಟ್ ಐ ಆಮ್ ಅ ಗುಡ್ ಡೈರೆಕ್ಟರ್ ಐ ಕಾಂಟ್ ಜಸ್ಟಿಫೈ ದಟ್ ಐ ಆಮ್ ಅನ್ ಆ್ಯಕ್ಟರ್ ಐ ಕಾಂಟ್ ಜಸ್ಟಿಫೈ ಇಜು ದಿಶಾ ಆ್ಯಕ್ಟ್ ಸೂಪರ್ ಮನ್ಪೋಲ್ ಅವಾಗೇನು ಹೌದಾ ನಿನ್ನ ಫಿಲ್ಮ್ ಫ್ಲಾಪ್ ಆಯ್ನಿ ಐ ಕಾಂಟ್ ಬ್ಲೇಮ್ ಟು ಸಿ ಇಟ್ ಟೆಕ್ನಿಕಲ್ ಪ್ರಾಬ್ಲಮ್ ಆದಿತ್ತು ಇಟ್ ಕ್ಯಾಮ್ರಾಮನ್ ಸರ್ ಇಜ್ಜಿರು ಇಟ್ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಸರ್ ಇಜ್ಜಿ ಇಟ್ ಯಾನ್ ಸರ್ ಇಜ್ಜಿ ಇಟ್ ಈ ಸರ್ ಇಜ್ಜನ್ ಪಂಡ್ರೆ ಆ್ಯಪ್ ಜಂಗ್ ವಿ ಕಾಂಟ್ ಸೇ ಎನಿಥಿಂಗ್ ಸೊ ಸೋತುಂಡ ನಮ್ಮ ಮಾತಿರ್ಲ ಸೋತ ವಿನ್ನಾಂಡ ನಮ್ಮ ಮಾತಿರ್ಲ ವಿನ್ನಪ್ಪ ದಿಟ್ಸ್ ದ ಟೀಮ್ ವರ್ಕ್ ಸೊ ವಿನ್ನಾಯಡ ಖಂಡಿತವಾದ ಯು ಆರ್ ಆಲ್ ಆರ್ ಗುಡ್ ಆ್ಯಕ್ಟರ್ಸ್ ವಿತ್ ಮೀ ಯಾನ್ಲೊಂಜಿ ಆ್ಯಕ್ಟರ್ ಯಾನ್ಲೊಂಜಿ ಎಡ್ಡೆ ಡೈರೆಕ್ಟರ್ ಇಂದ ಸೊ ಬೊಕ್ಕೊಂಜಿದಾದ ಪಂಡ ಇಟ್ಸ್ ಎನ್ ಎಕ್ಸ್ಕ್ಯೂಸ್ ಯಾನ್ ಏಪಲ ಸ್ಟಾರ್ಟಿಂಗ್ ಡೇ ಒಂಜಿ ಮೂವಿದ ಟೀಸರ್ ಬೋಡ್ನಾಗ ಒಂಜಿ ಪಾತ್ರ ಪಂದುಪ್ಪೆ ಬೊಕ್ಕ ಯಾನ್ ಆಲ್ರೆಡಿ ಮೂವಿಡ್ ಒಂಜಿ ಬರೆತೆ ದೆನ್ ಫಸ್ಟ್ ಪ್ರಯತ್ನ ಸೊ ನೆಟ್ಟಿಂಕ್ ಹೆಲ್ಪ್ ಮಂತಿನ ಪ್ರತಿಯೊರೆಗ್ಲ ಕೃತಜ್ಞತೆ ಕೊಡ್ತದೆ ಯಾಪಂಡ ಫಸ್ಟ್ ಪ್ರಯತ್ನಕ್ಕೆ ಒಂಜಿ ಎಕ್ಸ್ಕ್ಯೂಸ್ ಉಪ್ಪುಣಿಗೆ ಏಪಗಲ ದಾಪಂಡ ನಿಕುಲನ್ನ ರೀಲ್ಸ್ ಮನ್ಪನಂಗ ರಪ್ಪ 1 ಮಿಲಿಯನ್ ಪೋಪು ಜೊತೆ ಸೊ ಮಂತೊಂಬತ್ತು ಐಟು ಬೊಕ್ಕೊಂಜಿ ಹಿಟ್ ಆನಂದಂಡ ಬೊಕ್ಕ ಪೂರೇಕ್ಲ ಕೂಡ ವ್ಯೂಸ್ ಬರ್ಪು ಸೊ ಈ ಮೂವಿಗೆ ಇಂಕೊಂಚ ಎಕ್ಸ್ಪೀರಿಯನ್ಸ್ ಸಿಕ್ಕುದುಂಡು ಆ್ಯಂಡ್ ಐ ಗಾಟ್ ಅ ಗುಡ್ ಟೀಮ್ ತುಕ ನೆಕ್ಸ್ಟ್ ದಾದ ಮಂತೊಂ ಪೋಯಿ ಒಯ್ಟಾಂಡ್ ಒಂಜಿ ಕ್ಲಿಕ್ ಆವ ವಿ ಆರ್ ನಾಟ್ ಗೋಯಿಂಗ್ ಟು ಲೀವ್ ದಿಸ್ ಒಯ್ಟಾಂಡ್ ಒಂಜಿ ಕ್ಲಿಕ್ ಆಪ ಅಪ್ಪಗ ಕೂಡ ಈ ಮೂವಿಗೆ ಕೂಡ ಒಂದು ಬರು ಓಕೆ ಅಕ್ಲ ದುಮ್ಮು ಒಂಜಿ ನೆಂಚ ಮುಂಗಾರು ಮಳೆ ಹಿಟ್ಟನಾಗ 5 ಬೊಕ್ಕ ಚೆಲ್ಲಾಟ ಹಿಟ್ಟಾಯಿ ಚೆಲ್ಲಾಟ ಆ್ಯಕ್ಚುಲಿ ಫಸ್ಟ್ ಬೈದೀನಿ ಬೊಕ್ಕ ಮುಂಗಾರು ಮಳೆ ಬೈದೀನಿ ಮುಂಗಾರು ಮಳೆ ಹಿಟ್ಟಾಯಿ ಬೊಕ್ಕ ಕೂಡ ಚೆಲ್ಲಾಟ ಹಿಟ್ಟಾನು ಒಂಚದ ಒಂಜಿ 1 ಡೇ ಸ್ಟಾರ್ ಮಿರಾಕಲ್ದಲ್ಲ ಆಯಿರ ಚಾನ್ಸಸ್ ಉಂಡು ಬಟ್ ನಾಟ್ ಎಕ್ಸ್ಪೆಕ್ಟಿಂಗ್ ಎ ಬಿಗ್ ಥಿಂಗ್ ಪ್ರಾಡಕ್ಟ್ ನಮಗೆ ಕೊಡ್ಪ ಯಾನ್ ಪ್ರತಿ ಸರಿಲಿ ಒಂಜಿ ಪಂಡ್ರೆಂಡು ಅಂಚನೆ ಮಣ್ಣ ಅಭಿಮಾನಿ ನಕುಲ್ ದೇವೇರನ್ ನಮ್ಮ ಪನ್ಪ ಸೊ ಪೂಜೆ ದೇವೇರಿಗೆ ನಮ್ಮ ಕೊರ್ಪ ಬಟ್ ಆಶೀರ್ವಾದ ಕೊರೋಡು ದೇವೇರೆ ಸೊ ಅಭಿಮಾನಿ ನಕುಲ್ ದೇವೇರ ನಂಡು ಆಶೀರ್ವಾದ ಕೊರೋಡಾಗ ನಮ್ಮೈತೆ ಪೂಜೆ ಕೊಡ್ದಾತನು ನಮ್ಮ ಐಟ್ ಎಡ್ಡ ಗ್ರ್ಯಾಂಡ್ ಪೂಜೆ ಕೊಡ್ತಾನ ತನ್ನ ಕೈ ಒಂದು ಎಲ್ಯಮಂತ ಕೊಡ್ತಾನ ದಾದನ ಕೊಡ್ತಾನ ಒಂಜಿ ಪೂಜೆ ಕೊಡ್ತಾನ ಸೊ ಆಶೀರ್ವಾದ ಕಲ್ಲ ಎಂಚ ತಿಕ್ಕೊಂಡು ತೂದು ಇಫ್ ಇಟ್ ಇಸ್ ಹಿಟ್ ವಿ ಹ್ಯಾಪಿ ಇಫ್ ಇಟ್ ಇಸ್ ನಾಟ್ ಹಿಟ್
ಸೊ ದೆನ್ ಆಲ್ಸೋ ನೋ ಪ್ರಾಬ್ಲಮ್, ವಿಲ್ ಟೇಕ್ ಅ ಹೋಪ್ ನೆಕ್ಸ್ಟ್ ಪ್ರಾಜೆಕ್ಟ್ ಕುಡಂಜಿ ಮನ್ಪುಗ ಅಕ್ಲೆ ನಮಗೆ ಗೊತ್ತಾವಣದು ಅಕ್ಲೆ ದಾದ ಇಷ್ಟ ಒಂದಿಜ್ಜಿ ಪ್ರಾಜೆಕ್ಟ್ ಓಕೆ ಕಾಮಿಡೀಸ್ ಮಿಸ್ ಆವೊಂದುಂಡ ದಾದ ಮಿಸ್ ಆವೊಂದು ವಿಲ್ ಫಿಲ್ ಅಪ್ ಇಟ್ ಅಪ್ ಆ್ಯಂಡ್ ವಿಲ್ ಗಿವ್ ಇಟ್ ಅಗೇನ್. ಓಕೆ, ಸೊ ಬೇದ್ದಲ್ಲ ಎನಿ ಅದರ್ ಕ್ವಶನ್ಸ್? We fight now. ಇನಿ ದಾದನ ಎತ್ತನ ಕೇನ್ಲೆ ದಾಪಂಡ ಬೊಕ್ಕ ಕೇಂದ್ರ ಜಿಂದಾರವಿಲ್ಲದೆ ಏನ ಮಂಡ್ಯ ಒಂದಿತ್ತೆ ಕಾಂಡದ ಖಾಲಿ ಈರ್ಗೆಲ್ಲೆ ಕೇನ್ಲಿಂದ ಅವೇನಾ? Until the date ini mutta shoot maldar shoot I bokka editing eat mutta baigdam. Which was the one thing you regretted the most? There are many things. One thing. Okay, come on. You can go on. Like, we can't say everything in front of camera sometimes. You prefer not, okay. Which is your Which favorite? is something you can say. If not Like regret. of course, it's our first experience. It ಏನಂತೂ ನಗಲ್ಲ ಹೆಂಗೆ ಕಾಸ್ಟ್ಯೂಮ್ ಎಡ್ಡೆ ಬಾರ್ದಲಿತ್ತು ತೋಜೋಡು ಹೆಂಗೆ ಅವು ಮುಂತದಲ್ಲಿತ್ತು ನಂತನು ಓ ಮೂಲೇನು ಬೇತಲಕ್ಕ ತೋಚ್ಪದಲಿತ್ತಲ್ಲ ತೋಜೋಡು ನಮಗೆ ಎಡ್ಡೆ ಟೈಮ್ ತೆಗೆದಿತ್ತು ಎಡ್ಡೆ ಒಂಜೆ ಆನಿದ ದಿನ ಆ್ಯಕ್ಚುಲಿ ಯೂನಿಟ್ ಇತ್ತು ನಮ್ಮ ಕೈಟ್ ವಿ ವುಡ್ ಹ್ಯಾವ್ ಡನ್ ಸಮಥಿಂಗ್ ಬೆಟರ್ ಅವು ಅಫ್ಕೋರ್ಸ್ ಅವು ಹೆಂಕಂದತ್ತು ಈ ರೀತಿ ಒಂದು ಮೂವಿ ಬಿಡ್ಲೆ ಇರಡೊಂಜಿ ಸ್ಟೋರಿ ಕೊಡ್ತಾನೆ ಇರ ಸ್ಟೋರಿ ರೆಡಿ ಮನ್ಪೇರಿ ಕೊರಡ ಇರ ಒಂಜಿ ತಿಂಗಳು ಟೈಮ್ ಕೊರಿಯಡ ಆ ಸ್ಟೋರಿ ಬೇತಲಕ್ಕೆ ಒಪ್ಪುಂಡು ಈಗ 2 months ಟೈಮ್ ಕೊರಿಯಡ ಅವೇ ಸ್ಟೋರಿ ಬೇತಲಕ್ಕೆ ಪನ್ಪರೆ ಹಿಂಗೆ 3 months ಟೈಮ್ ಕೊರಿಯಡ ನಲ್ಲ ಬೇತಲಕ್ಕೆ 1 year ಕೊರಿಯಡಲ ಬೇತಲಕ್ಕೆ ಹಾಕೊಂಡು ಇರಿಗವೇನು ಯಾನು ಕೊರ್ನೇಜ್ ಪಂಡು 5 ವರ್ಷದಲ್ಲಿ ಇರ್ಕುಲೊಂದು ಬರೆಪಾರ 5 ವರ್ಷಲ ಬೇತಲಕ್ಕ ಆ ಒಂದೇ ಪುಂಡಿರಿ ಇರಿ ಒಂಜಿ ಬರೆದಿತ್ತಿನ ದಿಢೀರಂದು ಒಂಜಿ ಥಿಯೇಟರ್ ಪೋದು ಫಿಲ್ಮ್ ತುನಗ ಐಟ್ ಉಪ್ಪುಂಡು ಆ ಪೀಸ್ ಇಲ್ಲ ಅವು ಡಿಲೀಟ್ ಆಪುಂಡು ನೆಟ್ ಇಜಿನ ಐಟ್ ಉಪ್ಪುಣ ನೆಟ್ ಐಟ್ ಬೇತಲಕ ಬೆಟರ್ಮೆಂಟ್ ಮನ್ಪೋಡು ಎನ್ನುವರು ಸೊ ಇರಿಗು ಸಿನಿಮಾ ಮನ್ಪಿನ ಅಂಚೇರಿ ಬೊಕ್ಕ ಏರೆಗ್ಲ ಸ್ಯಾಟಿಸ್ಫೈಡ್ ಡೈರೆಕ್ಟರ್ ನಕಲು ಏರ್ಲ ಒಪ್ಪುಜೇರಿ ಅನ್ನ ಪ್ರಕಾರ ಪ್ರತಿಯೊರಿಗ್ಲ ಮೂವಿ ತುದ್ದನಾಗ ಚಾ ನೊಂಜಿ ಚೇಂಜ್ ಮಂತು ದೊಡಿತನು ಮಾರ ನಾನು ಬೊಕ್ಕ ಆಪೀನ್ ದಾಪಂಡ ಪೂರೇಗ್ಲ ಏನಂಜಿ ಏಪಲ ಒಂಜಿ ನಾರ್ಮಲ್ ಅದು ಪನ್ಪೇರು ಪುಟ್ಟಿನ ಬಾಲೆಲಕಗೆ ಮೂವಿ ಪನ್ಪಿನ ಎಂಕ್ಲೆಗೆ ಇದು ಎನ್ನ ಬಾಲೆ ಎಂಕ ಕಪ್ಪು ಬುಲ್ದು ಇಂಚಲಿತ್ತನು ಇಂಕೋಕೆ ಯಾನೈಕ 4 ಬೊಟ್ಟತ್ತು 10 ಬೊಟ್ಟು ಪೌಡ್ರ್ ಪ್ರಪಾರ್ದು 19 ಪಿದೈ ಎಂಕ ಬೇತಕ್ಕಲು ಪನಿಬಕ್ಕ ಗೊತ್ತಾವಿನಿ ಇಂಚಿನ ಬಾಲಿಗೆ ಒಂದು ಏಸ ಕಟ್ಟಾದಿತ್ತೆ ಮಾರ ಅವೇ ಯಾನ್ ಬಾಲಿಗೆ ಶೋಕು ಡ್ರೆಸ್ ಪಾಡಂಬೋನ ಪಿದೇದಕ್ಕಲು ಪನ್ಪೇರು ಇಂಚಿನ ಬಾಲೆ ಕ್ಯೂಟ್ ಮಾರ ಓ ಎನ್ನ ಬಾಲಿಗೆ ಇಂಚ ಡ್ರೆಸ್ ಪಾಡಿನ ಕ್ಯೂಟ್ ಒಂದು ಪನ್ಪೇರು ತೋಜೋಡು ಆಂಡ ಬಾಲೆ ಎಂಚಿನ ಡ್ರೆಸ್ ಇಜ್ಜಿನ ಇಲ್ಲ ತಿರ್ಗಿ ಇಂಕ ಬಾಲೆ ಕ್ಯೂಟೆ ಸೊ ನಮ್ಮ ಮನ್ಪುನ ಪ್ರಾಡಕ್ಟ್ ಉಂಡದೆ ನಮಕ್ ಪೊರ್ಲು ತೋಜನ ಬಕ್ಕೆ ಇಡೀ ದಿನ ಸಿಸ್ಟಮ್ ತೆಗೆದು ಕುಲ್ದು ಡಬ್ಬಿಂಗ್ ಅವು ಒಂದು ತೂದು ಉಂಡದೆ ಕೆಲವು ಸರಿ ಒಂದು ಎಡ್ಡೆಜ್ಜಿ ಮೂವಿಯಿಂದ ಹಾಕೊಂಡವ್ರು ಅವರು ಕೆಲವು ಸರಿ ಬಾರಿ ಶೋಕ್ ಬರೋದನ್ನು ಮಾರ ಮೂವಿಯಿಂದ ಹಾಕಿ ಬಟ್ ಪಿದೇಡ್ ವೈರಲ್ಲ ಬತ್ತಿನಕ್ಲಿಗೆ ಗೊತ್ತಾಗ್ಬಿಟ್ಟು ಗೊತ್ತಾನೆ ಅಕ್ಕಳು ರಪ್ಪ ಫೈಂಡ್ ಔಟ್ ಮಾಡ್ಬೇಕು ಅವ್ನು ಮಿಸ್ ಆದನಂತದೆ ಮಿಸ್ ಆದನಂತೆ ಸೊ ಫಸ್ಟ್ ಅಟೆಂಪ್ಟ್ ಅವು ಐಟ್ ನಮಗೆ ರಿಗ್ರೆಟ್ ಆಪಿನ ವಿಷಯ ಹಿಡಿದ್ರೆ ನಮ್ಮ ಕಲ್ತೊಂದು ಬತ್ತಿನ ವಿಷಯ ಮಸ್ತ್ ಜಾಸ್ತಿ ಇತ್ತೀನಿ ಐಟದಲ್ಲ ಒಂದಿಜ್ಜಿ ಫೇವ್ರೇಟ್ ವಿಷಯಲು ಮಸ್ತು ನಾವೇ ಬಂದ ಒಂಜಿ ಹೊಸ ಟೀಮ್ ನಾನು ಕಟ್ಟೊಂದಿತ್ತೆ ಸೊ ಮಸ್ತ್ ವಿಷಯ ನಾನು ಕಲ್ತೆ ಎಂಕಲ್ಲ ಮೇಕಪ್ ಮ್ಯಾನ್ ಡಿಪಾರ್ಟ್ಮೆಂಟ್ ಅದು ಪಡ್ ಒಂಜಿ ಖುಷಿದಾದ ಬಂಡ ಯಾಪನ್ಪ ಈ ಮೂವಿ ಗೆಂದನಂದಾಂಡ ಒಂಜಿದಾದ ಬಂಡ ಶೂಟಿಂಗ್ ಸೆಟ್ ಏರಾಡಲ್ಲ ಎಂಕ್ಲೊಟ್ಟಿಗೆ ಬೆಂದಿತ್ತಿರಡಕ್ಲಿ ಕ್ಲೀನ್ ಗೊತ್ತು ನಮಗೆ ಗೊತ್ತು ಒಂಜಿ ಶೂಟಿಂಗ್ ಸೆಟ್ಟಂದೇ ಇರಲ್ಲ ಎನ್ನದಪ್ಪ ಇರವೇನು ಅಂಚ ಒಂಜಿ 14 ದಿನಲ So fun. ಏರೆಗ್ಲ ಒಂಜಿ ಶೂಟಿಂಗ್ ಅವೊಂದುಂಡು ಮೂಲು ದಾದಂದೆ ಗೊತ್ತು ಒಂಜಿ ಸೀರಿಯಸ್ನೆಸ್ ಇಜ್ಜಿ ಆ್ಯಕ್ಚುಲಿ ಸೀರಿಯಸ್ನೆಸ್ ಬೋರ್ಡ್ಗೆ ಬಟ್ ಐ ಫೀಲ್ ಬೊಚ್ಚಿ ದಾಪಂಡ ಇಂಕುಲು ಐಡ್ದುಂಬ ದಾದ ವರ್ಕ್ ಮನ್ಪೊಡಿತ ನಾನು ವರ್ಕ್ ಬಂತದ್ದು ರಾಜ್ಬೀರ್ ಶೆಟ್ಟಿ ಕೇಪಲ ಬಂದ್ಬೇರೆ ಪ್ರೀ ಪ್ರೊಡಕ್ಷನ್ ವರ್ಕ್ ದಾದುಂಡ ಅವೇನು ಪೂರ ಬಂಗ ಬತ್ತು ಮನ್ಪೊಡು ಪಂಡ ಐಕ್ ಟೈಮ್ ಜಾಸ್ತಿ ಇದೆ ನೋಡು ಶೂಟಿಂಗ್ ಟೈಮ್ ಎಂಜಾಯ್ ಮನ್ಪೋಡು ಎಡಿಟಿಂಗ್ ನಲ್ಲ ಜಾಲಿ ಬಂದು ದಾಪಂಡ ಟೇಬಲ್ ಡುಕ್ಕಲು ಒಂದು ದಾದ ಬರ್ತನ ಕ್ರಿಯೇಟಿವ್ ಮನ್ಪೊಲಿ ನಮ್ಮ ಫುಟೇಜ್ ಎಡ್ಡೆ ಎತ್ತು ನಂದಾಂಡ ದಾದ ಬರ್ತನ ಕ್ರಿಯೇಟ್ ಮನ್ಪೊಲಿ ಬಂದು ಸೊ ಎಂಕ ಯಾನ್ ಎನ್ನದೆ ಈ ಮೂವಿಗೆ ಎಂದ ನಂದಾಂಡ ಸೊ ಜಾಲಿ ಮಂತೊಂದಲ ಮೂವಿ ಮನ್ಪರೆ ಹಾಕೊಂಡು ಪಂಡ ಪ್ರೀ ಪ್ರೊಡಕ್ಷನ್ ಸ್ಟ್ರಾಂಗ್ ಆದಿತ್ತಂಡ ಓಕೆ ಇಂಚಿನ ಟೀಮ್ ಇತ್ತು ನಂದಾಂಡ ಒಂದು ಓಲ ಪ್ರೆಷರ್ ಕೊರಂದೆ ದಾದನ ಇತ್ತು ಬಂದಾಂಡ ಸೊ ಎಂಟೈರ್ಲಿ ಈ ಮೂವಿ ದ ಟೋಟಲ್ ಕ್ರೆಡಿಟ್ ಎಂಕಿತ್ತು ಹೆಲ್ಪ್ ಮಂತಿದ್ದೀನ ಲಕ್ಷ್ಮಣ್ ಸರ್ ಸೊ ಅರ್ನನೇ ಇತ್ತು V4 16 years ಸೆಲೆಬ್ರೇಷನ್ ಮಂತೊಂದುಂಡು ಸೊ ನಮ್ಮ ಸೈಡ್ ಟು ಎನ್ ಮಿತ ಸೈಡ್ ಕುಡೋವರ ಎಂಕುಲು ಕಂಗ್ರ್ಯಾಚುಲೇಷನ್ಸ್ ಪನ್ನೋದಿಲ್ಲ ಅಂಚೆನೆ ಮಸ್ತ್ ಪಾಡ ಅಂಚೆ ನೀರ್ಲೆಂಕ್ಲೆ ಮಸ್ತ್ ಮೂವಿಲೆ ಎಂಬುರ ಕೊರೊಂದುಕ್ಲೆ ಎಂಕುಲು ಇಂಚೆನೆ ಬರ್ತದೆ ಮಸ್ತ್ ಪಾತಿರುವ ಓಕೆ ಸೊ ನಮ್ಮ ಇನ್ನು ಸೆಷನ್ ನನ್ನ ಅಂತ ಬರ್ತದೆ ಮುಗಿಪುಗ ಸೊ ವಿ ಆರ್ ಹ್ಯಾಪಿ ವಿತ್ ದ್ಯಾಟ್ ಓಕೆ ಡನ್ ಸೊ ಕೊರೋನಾ ನನ್ನಲ್ಲ ನಮ್ಮನ್ನು ಬಿಡ್ದು ಪೋತುಜಿ ಇನ್ನಿತ ಕಾರ್ಯಕ್ರಮ ಏನು ಮುಗಿತೊಂದಿಲ್ಲ ಸೊ ದಯಮಂತದು ಇಲ್ಲಡು ಸೇಫ್ ಆದುಪ್ಪುಲೆ ಸೊ ವ್ಯಾಕ್ಸಿನ್ ಏರ್ಪುರದೆ ತೊಂಜರು ಖಂಡಿತ ಬದಲ ವ್ಯಾಕ್ಸಿನ್ ತೊಂದ್ಲೆ ಆ್ಯಂಡ್ ಇನಿ ಎಂಕುಲ್ ದಾದ ಈ ಕಾರ್ಯಕ್ರಮ ಕಾಂಡಿಡದ ಭಯಮಂಟ ಮಂತದ ಕೊರೋನಾ ವೈರಸ್ ನಕ್ಲಿಗೆ ಪಂಡ ಏರ್ಪುರ ಫ್ರಂಟ್ ಲೈನ್ ವರ್ಕರ್ಸ್ ನಕ್ಲು ಅಕ್ಲಿಗೆ ಮಾತೆರೆಗ್ಲ ಎಂಕುಲು ಡೆಡಿಕೇಟ್ ಮಂತದ ದಯಮಂತದು ನಿಖಿಲ್ನಟ್ಟಿ ಏರೆಗೆ ಸಾಧ್ಯ ಉಂಡ ಏರೆಗೆ ದಾದಂಡ್ಲ ಕೊರ್ರೆ ಸಾಧ್ಯ ಇತ್ತಂಡ ನಮಕ್ ದೂರ ಪೋದು ಕೊರೋಡೊಂದಲ್ಲ ಜಿ ನಮ್ಮ ಬರಿತಿಲ್ಲಡೆ ಕಷ್ಟದ ಕುಲುಪೇರು ಈಜಿನ ಏರಣ್ಲ ಫ್ರೆಂಡ್ಸ್ ನಕ್ಲ ಸೈಡ್ ಹಿಡ್ದು ಏರಣ್ಲ ಪಾಪದ ಕುಲುಪೇರು ಹಾಕ್ಲಿಕ್ಕೆ ನಮ್ಮ ಕೈಟ್ ದಾದ ಆಪುಂಡ ಅವಿನ ದಯಮಂತದ್ದು ಕೊರ್ಲೇದೆ ಅಪ್ಪಂಡ ಈ ಟೈಮ್ ನಮ್ಮ ಹೆಲ್ಪ್ ಮಂತ ಜಪಂದ ನಮ್ಮ ಏತ್ತೆ ಕಾಸಿತ್ತನಲ್ಲ ವೆಲ್ಲಂಚು ಬೇಸ್ಟ್ ಸೊ ಹೆಲ್ಪ್ ಮನ್ಪೆರ ಅಂಡ ಖಂಡಿತವಾದ ಹೆಲ್ಪ್ ಮನ್ಪ್ಲೆ ನಿಕ್ಲೆ ಫುಡ್ ದಾದ ಕೊರ್ರೆ ಇತ್ತನಲ್ಲ ಓ ಕೊರ್ರೆ ಆಪುಂಡಲ್ಲ ನಿಕ್ಲ ಸೈಡ್ ಹಿಡ್ದು ಕೊರ್ಲೆ ಸೊ
ವಿ ವಿಲ್ ಫೈಟ್ ಪಂಡ ನಮ್ಮ ಪಾಪದಕ್ಕಲು ಮಲ್ಲಕ್ಕಲವೇನು ಪೂರತು ಅಂದರೆ ನಮ್ಮ ಒಟ್ಟಿಗೆ ಉಂಟದು ಕೊರೋನಾದ ಎದುರು ಹೋರಾಡುಗ. ಓಕೆ, ವ್ಯಾಕ್ಸಿನ್ ಮಾತ್ರ ಖಂಡಿತವಲ್ಲ ದೆತೊನ್ಲೆ. ಫಸ್ಟ್ ಡೋಸ್ ದೆತೊಂದಿನಕಲು 3 months ಬಿಡ್ದು ಸೆಕೆಂಡ್ ಡೋಸ್ ಖಂಡಿತವಲ್ಲ ದೆತೊನ್ಲೆ. ಓಕೆ, ಸೊ ಎಂಕಲ್ನ ಟೋಟಲ್ ಟೀಮ್ ದಿಶಾಪುತ್ರನ್, ತೇಜಸ್ವಿ ಶ್ರೀನಿವಾಸ, ಸ್ವರಾಜ್ ಶೆಟ್ಟಿ ಸೈನಿಂಗ್ ಆಫ್ ಮಂತದಲ್ಲ. ಥ್ಯಾಂಕ್ ಯು ಸೊ ಮಚ್. ಬಾಯ್ ಬಾಯ್.